ಆತ್ಮೀಯ ವೀಕ್ಷಕ ಬಾಂಧವರೇ, ಹೊಸಕುರಾಲದ ವಿಶೇಷ ಪಾತರಕತೆ ಈ ಒಂದು ಪಾತರಕತೆ ಕಾರ್ಯಕ್ರಮಕ್ಕೂ ನಮ್ಮೊಟ್ಟಿಗೆ ಉಳ್ಳೇರು ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾದ ಒಂಜಿ ವಿದ್ಯಾರ್ಥಿ ನಾಯಕಿಯಾದ ಬುಳೈನಂಚಿನ ಶ್ರೀಯುತ ಯೋಗೀಶ್ ಶೆಟ್ಟಿ ಜಪ್ಪು ಈ ಮೇರೆನೆ ಒಂಜಿ ಈ ವಿಶೇಷ ಪಾತರಕತೆಗೆ ಮಾತೆರನಲ ಪರವಾದ ಮೋಕೆಡೆದುಕೊಂದುಲೆ ಸ್ವಾಗತಲು. ಯೋಗೀಶ್ ಶೆಟ್ರೆ, ತುಳುನಾಡ ರಕ್ಷಣಾ ವೇದಿಕೆ ಕರಿ 10 ವರ್ಷೋಡು ಈ ಜಿಲ್ಲೆಡ್ ಕಾರ್ಯಾಚರಿಸೊಂದುಂಡು. ಈ ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರಾದ ಈರು ಬಾರಿ ಬೇಲೆಲ್ಲ ಮಂತೊಂದುಲ್ಲಾರು. ಇದೇನು ಸುರು ಮನ್ಪುನಂಚಿನ ಕಲ್ಪನೆಗೆ ಎಂಚ ಬತ್ತನು ಶುರುವಾಂಡು ದಾಯಪನ್ನಂಡ ಮಸ್ತ್ ವರ್ಷದಿಂಚಲ ತುಳುತ ಬಗ್ಗೆ ಎಂಕ್ ಪೇಪರ್ ಓದಿನಾಗ ಬೆತೆ ಬೆತೆ ಸಂದರ್ಭ ಎಂಕ್ ಬಾರಿ ಬೇಜಾರು ಹೊಂದಿತ್ತು. ದಾಯಪನ್ನಂಡ ನಮ್ಮ ಕಾವಂದಿರು ಧರ್ಮಸ್ಥಳ ಒಂದು ವಿಶ್ವ ತುಳು ಸಮ್ಮೇಳನ ಮಂತಿನ ಸಂದರ್ಭಡು ಅವೇ ಸಂದರ್ಭ ಎಂಕ್ಲಗಿಲ ಒಂಜಿ ಮನಸ್ಸು ದಾಂಡು ಎಂಕುಲ ಒಂಜಿ ತುಳುನಾಡಿಗೋಸ್ಕರ ಒಂಜಿ ರಕ್ಷಣಾ ವೇದಿಕೆ ಬೋರ್ಡು ದಾಯಪನ್ನಂಡ ಮಹಾರಾಷ್ಟ್ರಡು ಮರಾಠದ ಪರವಾದ ಪ್ರಾದೇಶಿಕವಾದ ಚಿಂತನೆ ಮನ್ಪುನ ಅಲ್ಪದ ಕೆಲಸದ ಕೊರಡು ಪನ್ಪಿನ ಅಂಚಿನ ಒಂಜಿ ಸಂಘಟನೆಗಳು ಉಂಟು. ಅಂಚನೆ ತಮಿಳ್ನಾಡುಲ್ಲ ಮಸ್ತ್ ಸಂಘಟನೆ ಉಂಟು, ತೆಲುಗು ದೇಶದ ಅಂಚಿನ ಆಂಧ್ರದ ಸಂಘಟನೆ ಉಂಟು. ಅವಲ್ಪ ಏರಿಯಡು ಪ್ರಾದೇಶಿಕವಾದ ಒಂಜಿ ಪಾತ್ಯದ ಅಂಚಿನ ಸಂಘಟನೆ ಉಂಟು. ಇವನ್ ಅಂಚಿ ಮಂಡ್ಯ ಬೇತೆ ಸೈಡ್ ಪೋನಾಗ ಕಾವೇರಿ ಬೇತೆ ಬೇತೆ ಸಂದರ್ಭ ಅಲ್ಪ ಕೆಲವು ಪ್ರಾದೇಶಿಕವಾದ ಕನ್ನಡ ಪರ ಸಂಘಟನೆ ಉಂಟು. ಆಂಡ ತುಳುನಾಡಿಗೆ ಮಸ್ತ್ ರೀತಿಯ ತುಳುನಾಡದ ಮಿತ್ತ ದಬ್ಬಾಳಿಕೆ ಒಂದುಂಡು, ತುಳುದ ಭಾಷೆ ಅವನತಿ ಅವನುಂಡು. ಅಂಚೆನ್ ತುಳುತ ಕರೆಕ್ಟ್ ಭಾಷೆಗೆ ಪ್ರಾತಿನಿಧ್ಯ ದಿಕ್ಕಿಚ್ಚಿ ಅಂಚ ಮುಲ್ಪ ಅಭಿವೃದ್ಧಿ ಆದುಪೇರರು, ಹೈಕೋರ್ಟ್ ಪೀಠ ಆದುಪೇರರು ಬೇತೆ ಬೇತೆ ವಿಷಯಡು ತುಳುನಾಡದ ಮಿತ್ತ ಬೇತೆ ಬೇತೆ ರೀತಿಯ ದೌರ್ಜನ್ಯ ಅನಗ ನಮಕ್ ಸಹಾಯ ತಿಕ್ಕನ ಸಂದರ್ಭ ಎನ್ನ ಮನಸ್ಸುನಾಡು ದಯಾಗೊಂಜಿ ತುಳುನಾಡ ರಕ್ಷಣಾ ವೇದಿಕೆ ಕಟ್ಟರೆ ಬಲ್ಲಿ ಅಂಚೆ ಸಂದರ್ಭ ಯಾನು ಮಸ್ತ್ ಜನ ನಮ್ಮ ಎನ್ನ ಒಡನಾಡಿನ ಸೇರೊಂದು ಯಾನೊಂಜಿ ತುಳುನಾಡ ರಕ್ಷಣಾ ವೇದಿಕೆ ಪನ್ಪಿನಂಜಿ ಈ ಸಂಘಟನೆಯನ್ನು ಹುಟ್ಟುಪಾಡಿನ ಯೋಚನೆ ಮಾಡಿ ಏಪ ಶುರುವಾಂಡು ಒರ್ಮನೆ ಈ ಸವಿಡು ಅಕ್ಟೋಬರ್ ಎಂಕುಲು ಒಂಜಿ ನಿರ್ಣಯ ಮಂತ ಒಂಜಿ ಉದ್ಘಾಟನೆ ಮಂತ ಅಂತೂ 10 ವರ್ಷದ ದುಂಬು ಒಂಜಿ ತುಳುನಾಡ ರಕ್ಷಣಾ ವೇದಿಕೆ ಶುರು ಪನ್ಪುನಂಚಿನ ಒಂಜಿ ಕಲ್ಪನೆ ಐನು ನಿಶ್ಚಯಕ್ಕಂತದ ಐನು ಉದ್ಘಾಟನೆ ಮಂತಾರೆ. ಇಂಚ ಮನ್ಪೊಡು ನಾಡ ನೆತ್ತ ಒಂಜಿ ಹಿನ್ನೆಲೆ ಅಂದ್ಬಿಡು ನೆಡ್ ದುಂಬು ಐಡು ದುಂಬು ಓವಾಂಡ್ಲ ಬೇತೆ ಸಂಸ್ಥೆಲೆ ಬೇತೆ ಒಂಜಿ ಸಂಘಟನೆ ಹಿಡಿತೆ ದಯಪಂಡ ಒಂಜಿ ಅವು ರಾಜ್ಯ ಮಟ್ಟದ ಒಂಜಿ ಸಂಘಟನೆ. ಯಾನು ಆ ಸಂಘಟನೆ ಒಪ್ಪನಾಗ ಎಂಕ್ ಬಾರಿ ಬೇಜಾರು ಹೊಂದಿದ್ದೆ ಪಂಡ ಆ ಸಂಘಟನೆಗೋಸ್ಕರ ಮಸ್ತ್ ಎಂಗ್ಲು ಕೆಲಸ ಬಂದಂತ ಅಲ್ಪದ ರಾಜ್ಯಾಧ್ಯಕ್ಷರು ಬಂದಾಗ ಎಂಗ್ಲು ಏರ್ಪೋರ್ಟ್ ಹೋಗ್ಪನಿ ಯಾರು ರೀತಿ ಬರ್ಪನಿ ಮುಲ್ಪದ ಬಸದಿ ಅವ್ರು ಮುಲ್ಪರ ಎಂಗ್ಲು ಸುತ್ತವನಿ ಪೂರ ಬರ್ಪ ಬಟ್ ಆಂಡ ಮುಲ್ಪದ ಕೆಲವುದ ಎಂಗ್ಲ ಅಕ್ಕಗೋಸ್ಕರ ರೈಲ್ವೆ ವಿಷಯ ಆಡೋದು ಪೆರರು ಇನ್ಫೋಸಿಸ್ದ ಅಲ್ಪ ವಿಷಯದ ಬೇತೆ ಬೇತೆ ಸಂದರ್ಭ ಅರಡೆ ಎಂಕುಲು ಮನವಿ ಕೊರ್ನಾಗ ಅರೆಗ ಮುಲ್ಪದ ಬಗ್ಗೆ ಆತ ಸ್ಪಂದನೆ ಮನ್ಪರ ಹೊಂದಿದ್ದಾನೆ ದಯಪಂಡ ಅರೆಗೆಲ್ಲ ಒಂಜಿ ಮುಲ್ಪ ಪಾತಿರ್ನ ತಪ್ಪಾಪಣದಾನ ಒಂಜೊಳ್ಳೆ ಕಾವೇರಿ ನೀರಿದ ವಿಷಯ ಅಕ್ಲು ಪಾತಿರು ಎಂಕುಲು ದಾಯನ ಕಾವೇರಿದ ವಿಷಯ ಎಂಗ್ಲು ಹೋರಾಟಕ್ಕೆ ಏಪಲು ಬೆಂಬಲ ಅಣ್ಣ ನೇತ್ರಾವತಿ ಅವಳು ಮುಲ್ಪದ ಕೆಲವು ಪ್ರಾದೇಶಿಕ ವಿಷಯ ಬಂದಾಗ ಅಕ್ಕುಲ್ ಪಾತಿರ್ಬೋಬಿ ಮುಲ್ಪ ಒಂಜಿ ಸ್ಟೇಟ್ಮೆಂಟ್ ಕೊರ್ಪೇರು ಅಂಚ ಇವನ್ ಗಟ್ಟದ ಅಂಚಿ ಪೋಯ್ಪೇಟಿ ಅಕ್ಲು ಬೇತೆ ಸ್ಟೇಟ್ಮೆಂಟ್ ಕೊರೋದಿತ್ತಾರೆ ಅಪ್ಪ ಆರು ಎಡ್ಡೆ ವ್ಯಕ್ತಿ ಐತ ಬಗ್ಗೆ ದಾಲಿ ಎಂಕ್ಲ ದುಂಬುದ ಎಂಕ್ಲ ಸಂಘಟನೆತಿನ ಐತ ರಾಜ್ಯಾಧ್ಯಕ್ಷರು ಎಡ್ಡೆ ಜನ ಬಟ್ ಆಣಲ್ಲ ಅರೆಗ್ಲ ಒಂಜಿ ಭಂಗವಾದಿತ್ತು ಮುಲ್ಪದ ಪಾತ್ಯರ ಒಂಜಿನ್ ಅಂಚದಪ್ಪನಾಗ ಎಂಕ್ಲು ತುಳುನಾಡದ ಒಂಜಿ ಎಂಕ್ಲ ಸಂಘಟನೆದ ಅಗತ್ಯ ಎತ್ತಿ ನಡೆದ್ರೆ ಎಂಕುಲು ಆ ಸಂದರ್ಭ ಎಂಕ್ಲಗ ಅಲ್ಪ ಎಂಕ್ಲ ಸರಿ ತೋಜದನಪ್ಪ ಎಂಕ್ಲನ ಒಂಜಿ ಸಂಘಟನೆ ಎಂಕುಲು ಹುಟ್ಟುಪಡೋಣ. ತುಳುನಾಡ ರಕ್ಷಣಾ ವೇದಿಕೆ ಈ ಒಂಜಿ ನಮ್ಮ ನಾಡು ನುಡಿತ ರಕ್ಷಣೆಗೆ ಬೋಡಾದ ಒಂಜಿ ಪುಟ್ಟುಪಡೆಯಿನ ಸಂಸ್ಥೆ ಇಂದು 2007 ಶುರು ಮಂತಿನಂಚಿನ ಈ ಒಂಜಿ ಸಂಸ್ಥೆ ಇತ್ತೆ ಬೇತೆ ಬೇತೆ ಕಡೆಟ್ ಶಾಕೆಲಾದ ಬೇತೆ ಬೇತೆ ಘಟಕಲು ಆ ಒಂದು ಪುನಃ ಸುದ್ದಿನ ಎಂಗುಲು ಕೇಳೊಂದೇ ಇಲ್ಲ. ತುಳುನಾಡ ರಕ್ಷಣಾ ವೇದಿಕೆ ಇತ್ತೆ ಏತ್ ಘಟಕಲುಲ್ಲ ಏತ್ ಶಾಕೆಲುಲ್ಲ ಸುಮಾರು 41 ಮುಟ್ಟ ಸಂಘಟನೆ ಆಲ್ರೆಡಿ ಶಾಕೆಲು ಆತನು ಮೂಡಬಿದ್ರೆಡಾದ ಪೆರರು ಸುಳ್ಯ ಪುತ್ತೂರು ಕೊಡಗು ಬ್ಯಾಂಗ್ಳೂರು ಘಟಕ ದುಬೈ ಘಟಕ ಅಂಚನೆ ಎಂಕ್ಲನ ಬೆಂಗರೆ ಅದು ಪೆರರು ಈವನ್ ದಕ್ಷಿಣ ಕನ್ನಡ ಬೇತೆ ಬೇತೆ ಅವಲವಲು ಗ್ರಾಮ ವೈಸ್ ಘಟಕ ಉಂಟು ಎಂಗ್ಲ ಜಪ್ಪು ಅದು ಪೆರರು ಕೋಟೆಕಾರ ಅದು ಪೆರರು ಮಡ್ಯಾರ್ ಘಟಕ ಅದು ಪೆರರು ಎಂಗ್ಲನ ತಣ್ಣೀರು ಬಾವಿ ಘಟಕ ಅದು ಪೆರರು ಸುರತ್ಕಲ್ ಅಂಚ ಆ ಏರಿ ವಿಧಾನಸಭಾ ಕ್ಷೇತ್ರದ ಕೆಲವು ಘಟಕ ಉಂಟು ಜಿಲ್ಲಾವಾರು ಘಟಕ ಉಂಟು ಅಂಚನೆ ಎಂಗ್ಲ ಕಾರ್ಮಿಕ ಘಟಕ ಟೆಂಪೋ ಘಟಕ ಆ್ಯಂಬುಲೆನ್ಸ್ ಘಟಕ ಆ್ಯಂಬುಲೆನ್ಸ್ ಚಾಲಕರನಾಗ ಸಮಸ್ಯೆ ಅನಾಗ ಅಕ್ಲೇನ ಘಟಕ ಮತ್ತು ಅಂಚನೆ ಆಟೋ ಯೂನಿಯನ್ ಬೇತೆ ಬೇತೆ ಎಂಗ್ಲು ಮಹಿಳಾ ಘಟಕ ಬೇತೆ ಬೇತೆ ಘಟಕಲ ಅಂಚ ಆ ರೀತಿಯಾದ ಘಟಕಲ ಅವು ಎಂಗ್ಲು ಮಂತದ್ದ
ಅಂಚ ಬೇತೆ ಬೇತೆ ರೀತಿಯಾದ ಘಟಕದ ಮೂಲಕ ಜನಗಳಿಗೆ ಏರೆಗೆ ಯಾವ ರೀತಿಯಾದ ಸಾಧ್ಯ ಉಂಡು ಸಹಾಯ ಮನ್ಪೇರು ಆ ರೀತಿಯಾದ ಎಂಕುಲು ಸ್ಪಂದನೆ ಮನ್ಪೇರು ಇವನ್ ವಕೀಲರ ಘಟಕದಕ್ಕಲು ಕಾನೂನು ಅದು ಸಹಾಯ ಮಂದೊಂದಿಲ್ಲೇರಿ ಮಹಿಳೆಯರ ಘಟಕ ಮಹಿಳೆಯರನ್ನ ಪರವಾದ ಹೋರಾಟ ಮಂದಿಲ್ಲೇರಿ ಕಾರ್ಮಿಕ ಘಟಕ ಮಂತದ ಕಾರ್ಮಿಕ ಘಟಕಡ್ಲ ಪಿರ ಐಟ್ ಅಂಗ ಸಂಸ್ಥೆ ಅದ ಮಂತ ಟೆಂಪದಕ್ಕಲು ಯೂನಿಯನ್ ಟೆಂಪದ ಪರವಾದ ಒಂಜಿ ಅಕ್ಲೆ ಸಮಸ್ಯೆ ಅದೇನಾಗ ಅಂಚನೆ ಆಂಬ್ಯುಲೆನ್ಸ್ ಚಾಲಕರಿಗೆ ಅನ್ಯಾಯ ಅನಗ ಆಂಬ್ಯುಲೆನ್ಸ್ ಚಾಲಕರ ಯೂನಿಯನ್ ಉಂಡು ರಾಧಿಕಾ ಮೇಡಮ್ ಕಾವೇರಿ ಆಂಬ್ಯುಲೆನ್ಸ್ ಆರಾಯ್ತ ಸೆಕ್ರೆಟರಿ ಅದಿಲ್ಲ ಅಂಚೆ ಬೇತೆ ಬೇತೆ ಯೂನಿಯನ್ ಎಂಕ್ಲರಿಗೆ ಕೆಲಸ ಮಂತದಿಲ್ಲ ಸರ್ ಇದು ಪೂರ ಘಟಕಲು ಕಾರ್ಯಾಚರಿಸೊಂದುಪ್ಪುನಗ ಇಂದು ಪೂರ ಸರಿಯಾದ ದಿಕ್ಕಡು ಕಾರ್ಯಾಚರಿಸೊಂದುಂಡ ಅಥವಾ ಐತ ಕಾರ್ಯಚಟುವಟಿಕೆಗಳು ಸರಿ ಉಂಡ ಪನ್ಪುನಂಚಿನ ನಿಗಾ ನಿಗುಲು ಎಂಚ ವಹಿಸೋನು ಎಂಗ್ಲಿನ ಸಿಸ್ಟಮ್ಯಾಟಿಕಲ್ ಎಂಗ್ಲಿಗೆ ಜನಕುಲು ಎಪ್ಪಲಕ್ಕೇನು ನಿಕ್ಲೆನ ತುಳುನಾಡು ರಕ್ಷಣಾ ವೇದಿಕೆ ಒಂತ ಪೊಲಿಟಿಕಲ್ ಪಾರ್ಟಿ ಲೆಕ್ಕ ಉಂಡತ್ತ ಅಂದ್ ಏನಪ್ಪ ಅಕ್ಲೆಡ ಪನ್ಪೆ ತುಳುನಾಡು ರಕ್ಷಣಾ ವೇದಿಕೆ ಪೊಲಿಟಿಕಲ್ ಪಾರ್ಟಿ ಅತ್ತು ಬಟ್ ಆಂಡ ಪೊಲಿಟಿಕಲ್ ಪಾರ್ಟಿದ ಸಿಸ್ಟಮ್ಸ್ ಯಾಪಂಡ ಅಲ್ಪ ಅಕ್ಲೆ ಓ ಆ ಪೊಲಿಟಿಕಲ್ ಪಾರ್ಟಿ ಆ ರೀತಿಯಾದ ವಿಧಾನಸಭಾ ಕ್ಷೇತ್ರ ಸಮಿತಿ ಉಂಡು ಜಿಲ್ಲಾ ಸಮಿತಿ ಉಂಡು ಕೇಂದ್ರ ಸಮಿತಿ ಉಂಡು ಅಂಚೆನೆ ಎಂಗ್ಲೆಡ್ಲ ಸಮಿತಿ ಉಂಡು ಬಟ್ ಆಂಡ ರಾಜಕೀಯ ಪಾರ್ಟಿ ಲೆಕ್ಕ ಬಂಡ ಸಿಸ್ಟಮ್ ಕೂಡ ಎಂಚ ಸರಕಾರದ ವಿರುದ್ಧ ಅವಡು ಒಂಜಿ ಜನಕ್ಲೆಗ್ ಅನ್ಯಾಯನಗ ದಬ್ಬಾಳಿಕೆದ ವಿರುದ್ಧ ಅದು ಪ್ರತಿಭಟನೆ ಮನ್ಪೋ ಪೂರ ಮನ್ಪೋ ಬಟ್ ಆಂಡ ರಾಜಕೀಯ ಪಾರ್ಟಿ ಆದಿಜ್ಜಿ ಬಟ್ ಆಂಡ ಎಂಕ್ಲನ ಸಿಸ್ಟಮ್ಸ್ ಕ್ಷೇತ್ರ ವೈಸ್ ವಿಧಾನಸಭಾ ಕ್ಷೇತ್ರ ಘಟಕ ಜಿಲ್ಲಾ ಘಟಕ ಪೂರ ಎಂಕ್ಲು ರಾಜಕೀಯ ರೀತಿ ಮನ್ಪೋ ಬೊಕ್ಕೊಂಜಿ ದಾದ ಪಂಡ ಎಂಕ್ಲೆಡ್ ಒಂಜಿ ದಾದ ಪಂಡ ಏರ್ಲ ಒವ್ವೆ ಪಾರ್ಟಿದ ಎಲ್ಲ ಎಂದೆಟ್ ಮೆಂಬರ್ ಅವಲಿ ಯಾಪಂಡ ಎಂಕ್ಲೆನ ಉಲ್ಲ ಮೀಟಿಂಗ್ ನನ್ನ ಫಸ್ಟ್ ಪನ್ಪ ನಿಕ್ಕುಲು ಎಂಚ ಚಪ್ಪಲಿನ ಪಿದದಿದ್ದು ಬರ್ಪಾರ ಅಂಚೆ ನಿಕ್ಲೆ ಪಾರ್ಟಿನ ದ ಸಿಂಬಲ್ನ ನಿಕ್ಲ ಚಪ್ಪಲಿಲ್ಲ ಕನೆ ನೀವು ಪಿದೇದಿದ್ದು ಬರೋಡು ಮುಲ್ಪ ಬಂದಾಗ ಪೂರ ಎಂಕುಲು ಆ BJP ಕಾಂಗ್ರೆಸ್ ದಳ ಪಂದಿಜ್ಜಿ ಪೂರೆಲ್ಲ ಒಂಜಿ ಫ್ಯಾಮಿಲಿ ಲೆಕ್ಕನ ಮುಪ್ಪೋಡು ಪಂಡು ಆ ರೀತಿಯಾದ ಕೊನೊಂದು ಲಂಚದಪ್ಪನಾಗ ತೆಯ್ಯರು ಪಲ್ಲೆಕ್ಕನೆ ಪೂರ ಘಟಕದಕ್ಲು ಎಂಚ ಒಳ್ಳೆ ಪಂಡ ಯಾಪಂಡ ಪೂರ ಘಟಕ ಇನ್ನು ಇವನ್ ಸುಳ್ಳ್ಯದ ಘಟಕದಕ್ಲು ಅಲ್ಪ ಅಕ್ಲೆಕ್ಲೆ ಕೆಲಸ ಮಂತಂದಿಲ್ಲ ಅಕ್ಲೆ ಹೆಂಗೆ ಫ್ರೀಡಮ್ ಅದು ಬಿಡ್ತಾ ಬಟ್ ಆಂಡ ಅಕ್ಕುಲು ಎಂಗ್ಲಡ್ ಪನ್ಪೇರಿ ಇಂಚಿನ ಎಂಕುಲು ಒಂಜಿ ವಿಷಯ ಸೌದಿಡು ಒಂಜಿ 2 ಜನ ತೊಂದರೆ ಆತಂಡು ಐತ ಬೇಕು ಎಂಕುಲು ಇಂಜಿನ ಹೋರಾಟ ಮಂತಂದಿಲ್ಲ ಈಜಿನ ತಾಲೂಕು ಆಫೀಸ್ಗೆ ಬಂದು ಒಂಜಿ ಎಂಗ್ಲು ಮೆಮೊರಂ ಕೊರ್ಪ ಮೂಡಬಿದ್ರೆ ಅಲಂಚನೆ ರವಿರಾಜ್ ಭಂಡಾರಿ ಪಂದುಲ್ಲೇರಿ ಎಡ್ಡ ಒಂಜಿ ಸಂಘಟಕ್ಕೆ ಅಲ್ಪದ ಅಧ್ಯಕ್ಷರದಿಲ್ಲ ಆರ್ಲ ಎಂಚಿನಾಡಲು ಕೆಲಸ ಎಂಕ ಪನ್ಪೇರಿ ಪ್ರಶಾಂತ್ ರೈ ಮರುವಂಜ ಪಂದದ ಸುಳ್ಳ್ಯಾಡುಲ್ಲೇರಿ ಅಂಚನೆ ಪುತ್ತೂರುಡು ಮನಮೋಹನ್ ರೈ ಪಂದುಲ್ಲೇರಿ ಅಂಚೆ ಪ್ರತಿಯೊರ್ಲ ಒಂಜೊಂಜಿ ಕಡೆ ಅಕ್ಲಕ್ಲು ಎಂಕ್ಲಾಡ್ ಸಂಪರ್ಕ ಅಕ್ಲು ವರ್ಕ್ ಪಂತಂದುಲ್ಲೇರಿ ಈ ಬಗ್ಗೆ ನೀರಿನ ಕೇಂದ್ರ ಐತೆ ಬಂಡ ಕಾರ್ಮಿಕ ಘಟಕ ಮಹಿಳಾ ಘಟಕ ರಿಕ್ಷಾ ಯೂನಿಯನ್ ಟೆಂಪೋ ಯೂನಿಯನ್ ವಕೀಲರ ಘಟಕ ಇಂಚ ಬೇತೆ ಬೇತೆ ರೀತಿಯ ಘಟಕಗಳು ಐತೊಟ್ಟಿಗೆ ತುಳುನಾಡು ರಕ್ಷಣಾ ವೇದಿಕೆದ ಬೇತೆ ಬೇತೆ ಶಾಖೆಲು ಉಪಶಾಖೆಲು ಇಂಚ ಆವೊಂದುಂಡು ಈತ ಪೂರ ಅವು ಕಾರ್ಯಚಟುವಟಿಕೆ ಮನ್ಪುನಕ ಎಡ್ಡ ರೀತಿಯ ಕಾರ್ಯಚಟುವಟಿಕೆ ಮಂತೊಂದುಂಡು ಅಕ್ಲೆ ಪೂರ ಸ್ವಾತಂತ್ರ್ಯ ಉಂಡು ನೀರು ಪಂಡರು ಆಂಡ ನೆತ್ತ ಒಂಜಿ ಸ್ಥಾಪಕ ಅಧ್ಯಕ್ಷರಾದ ನಿಖಿಲ ನಿಯಂತ್ರಣ ಎಂಚ ಉಂಡು ನಿಯಂತ್ರಣ ಪಂಡ ಎಂಕುಲು ಕ್ಲಿಯರ್ ಆದ ಅಕ್ಲೆಗ್ ಸ್ಪಷ್ಟವಾದ ಪನ್ಪದ ಪಂಡ ಎಂಕುಲು ಬಾರಿ ಕಷ್ಟಡ್ ಎಂಕುಲು 10 ವರ್ಷಡಿ ಈ ಸಂಘಟನೆಯನ್ನು ಒರಿಪದ ಬೈದ ಈತನಟ್ಟಲ್ಲಿ ಒಂಜಿ ಕಪ್ಪು ಚುಕ್ಕೆಜ್ಜಿ ಇಂಟೆಲಿಜೆನ್ಸ್ ರಿಪೋರ್ಟ್ ಆದ ಪೇರ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಅವ್ರು ಬೇತೆ ಬೇತೆ ಸರಕಾರಿ ವಲಡ್ಲ ಅಕ್ಲೆಗಿಲ್ಲ ಒಂದು ಎಡ್ಡೆ ಭಾವನೆ ಉಂಟು ಯಾಪಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಸಾಧಾರಣ ಸುಮಾರು 400-500 ಪ್ರತಿಭಟನಾ ಕಾರ್ಯಕ್ರಮ ಆದ ಪೇರ ಬೇತೆ ಬೇತೆ ಜನಕ್ಲೆಗೆ ಜನಪರವಾಯಿನ ಹೋರಾಟ ಮಂತಿದ್ದೇರಿ ಈತನ ಟಕ್ಲೆಗೆ ಒವೇ ಒಂಜಿ ಕಪ್ಪು ಚುಕ್ಕೆ ಬರಂದಿಲ್ಲಕ್ಕ ಮಂತಿದ್ದೇರಿ ಪನ್ಪಿನ ಒಂಜಿ ಎಡ್ಡೆ ಮಾಹಿತಿ ಉಂಟು ಎಂಕುಲು ಒವೇ ಒಂಜಿ ಹೋರಾಟ ಮನ್ಪುನಲ್ಲ DC ಆಫೀಸ್ ಬೇತಕ್ಕೆ ಒವೇ ವಿಷಯ ಇಮಿಡಿಯೇಟ್ ಪರ್ಮಿಷನ್ ಎಲ್ಲ ಕೊರ್ಪೇರಿ ಒವೇ ಒಂಜಿ ವಿಷಯ ಸಮಸ್ಯೆ ಇಲ್ಲ ಇದಾಪಂಡ ತುಳುನಾಡು ರಕ್ಷಣಾ ವೇದಿಕೆದ ಕಾರ್ಯಕ್ರಮ ಪಂಡ ಫೀಸ್ಫುಲ್ ಅದು ಪುಣ್ಮಂಡ್ ಅಂಚದು ಪುನಗ ಎಂಕುಲು ಎಂಕ್ಲೆನ ಸಂಘಟನೆ ಸೇರ್ಪಣ ಹಾಕ್ಲಿಡ ಪನ್ಪ ದಯಮಂತದ್ದು ನಿಕ್ಲೆನ ಎಂಚಿನಂಡಲ ಬೊಡ್ಚಂದಿನ ಮಂತದ್ದು ಎಂಕ್ಲೆನ ಸಂಘಟನೆಗೆ ತಪ್ಪು ಪುದರ್ ಕನೊಚ್ಚಿ ತಪ್ಪು ಪುದರ್ ಕಂತನಡ ಒವ್ವೇ ದಾಕ್ಷಿಣ್ಯ ಇಜ್ಜಂದನೆ ನಿಕ್ಲೆ ಸಂಘಟನೆ ಪಿದೇ ಪಾಡುವ ಪಂತ ಅಂಚನೆ ಕೆಲವೇರ್ನ ಮಿತ್ತು ಎಂಕುಲು ಕ್ರಮಲ ಪ್ರತಿಯೊಂದು ಸದಸ್ಯನ ಮಿತ್ತು ಅಥವಾ ಪ್ರತಿಯೊಂದು ಘಟಕಗಳು ಕಾರ್ಯಾಚರಿಸ ಮನ್ಪುನಂಚಿನ ಬೇತೆ ಬೇತೆ ಜನಕುಲ ಮಿತ್ತು ನಿಕ್ಕುಲು ಇಂದೇನು ಪೂರ್ತಿಯಾದ ಪರಿಶೀಲನೆ ಮಂತದ ಯಾಕಲೇನು ಸದಸ್ಯರಾದ ತೊಂಡ ಎಂಕ್ಲೆ ಗೊತ್ತಾಪುಜಿ ಎಂಕಲ್ಲ ಎಡವುದ ಕೆಲವು ಕಡೆ ಎಂಕುಲು ಉಡುಪಿ ಅವಡು ಬೇತೆ ಬೇತೆ ಕಡೆ ಎಂಕುಲು ಸೇರ್ಪಡೆ ಮನ್ನ ಎಂಕ್ಲ ಕೆಲವು ಸಲ ಗೊತ್ತಾಪು ದೇಪಂಡ ಎಂಕುಲು ಒಂಜಿ ಸಂಘಟನೆ ಒಂಜಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಅದು ಪುನಗ ಎಂಕ್ಲು ಆರ್ಗನೈಸ್ ಮಾಡಿ ಅಡೆ ಪೋದು ಪನ್ನಗ ಪ್ರತಿಯೊಂದು ಬರ್ಪೇರಿ ಶಾಲ್ ಪಡ್ದು ಎಂಕ್ಲ ವೇದಿಕೆ ಬರ್ಪೇರಿ ಎಂಕುಲು ಅಕ್ಲೆಗೆ ಪೂಕೋರ್ಪ ಆ ಇಂಚಿನ ಈ ಘಟಕದ ಪಂಡ ಎಂಕುಲು ಅಲ್ಪ ನೇಮಕ ಮನ್ಪೋದು ದೇಪಂಡು ಕ್ಲಬ್ ಲೆಕ್ಕತ್ತು ತುಳುನಾಡು ರಕ್ಷಣಾ ವೇದಿಕೆ ಈಸ್ ಒನ್ ಆಫ್ ದ ಸಂಘಟನೆ ಸೇಮ್ ಪೊಲಿಟಿಕಲ್ ಪಾರ್ಟಿ ಲೆಕ್ಕ ದೇಪಂಡ ಎಂಕುಲು ಅಲ್ಪ ಒಂಜಿ ಕ್ಲಬ್ ಒಂಜಿ ಸಂಘ ಪಂಡ ಐಕ್ ಒಂಜಿ ನಿಯಂತ್ರಣ ಉಂಡು ಒಂಜಿ ಸಂಘಟನೆ ಲೆಕ್ಕ ಉಂಟು ಪಂಡ ನಮ್ಮ ಒಂಜಿ ಲಿಮಿಟ್ಸ್ ಇಜ್ಜಿ ನೀವು ವಾಯೇರೆಡ್ಲ ಒಂಜಿ ನಮ್ಮ ತುಳುನಾಡ್ದ ತುಳು ಬೊಲಿಚಿಲಿಗೋಸ್ಕರ ತುಳುನು ಒರಿಪರೆಗೋಸ್ಕರ ಏರಂಡಲ ಒರಿಯೇ ಎನ್ನ ತುಳುತ ಅಭಿಮಾನಿ ಅನ್ ತುಳುತ ಅಪ್ಪನ ಸೇವೆ ಮನ್ಪುಡು ಪಂಡ ಏರೆಲ್ಲ ಬತ್ತಿಂಗ್ಲಿಗೆ ಆಪುಜಿ ಪಂಡ್ರೆ ಅಬ್ಜಿ ಆಂಡ ಆಯ್ ಸೇರ್ಪಡೆ ಆಯ್ಬಕ್ಕ ಆಯ್ಗೆ ಉದ್ದೆ ಕೊರ್ನಾಗ ಒಂಜಿ ಪೋಸ್ಟ್ ಕೊರ್ನಂಗೆ ತೂದಾದ ಮೀನು ಓಣಲ್ಲ ಮಿಸ್ಟೇಕ್ ಬಂತು ನಡ ಆಯ್ನ ಎಂಗ್ಲು ಎನಿ ಕಾಸ್ಟ್ ಎಪ್ಪ ಇಮಿಡಿಯೇಟ್ ದೊಪ್ಪದು ಯಾಪಣ ಎಂಗ್ಲ ಮೆಂಬರ್ಶಿಪ್ ಕ್ಲಿಯರ್ ಪಡೆಯುತ್ತೆ ಎಂಗುದು ಯಾಪಂಡ ನಿಕ್ಕುಲು ಸಂಘದ ಸಿದ್ಧ
ತತ್ವ ಸಿದ್ಧಾಂತಕ್ಕೆ ಬದ್ಧವಾದ ಈಜಿನ ಸಂಘ ವಿರೋಧಿ ಚಟುವಟಿಕೆ ಮಂತನಡ ಎಂಕ್ಲೆ ಓವೇ ಕಾರಣಗಳು ಎಂಕ್ಲು ದಾಕ್ಷಿಣ್ಯ ಜನಕ್ಲೆ ದಪ್ಪುನ್ ಪಂದು ಎಂಕ್ಲು ಫಸ್ಟ್ ಎಂಕ್ಲು ಆಯ್ಕೆ ಸೈನ್ ಪಡ್ಪ ಎಂಕ್ಲು ಫಸ್ಟೇ ಪಡ್ಪ ಪೂರ್ತಿ ಅಕಲ ವಿವರ ದೇತೊಂದು ಅಕಲ ಸಹಿ ದೇತೊಂದು ಅಕಲ ಸದಸ್ಯ ಸಹಿ ದೇತೊಂದು ಅದೇ ಪಂಡ ಒಂಜೋಡೆ ಕೆಲವು ಸಲ ಎಂಕ್ಲು ಗೊತ್ತಾಯ್ತಿಲ್ಲ ಬೊಕ್ಕ ಅಕ್ಲೆ ಪೋಸ್ಟ್ ಕೋರ್ನಾಗ ಒಂಜೂರು ಅಕ್ಲೆನ ಎಂಕ್ಲಿಗೆ ಕೆಲವು ಸತಿ ಎಂಕ್ಲು ಪಂಡ್ರೆ ಅಭಿದೆ ಪಂಡ ವಾಲ್ಮೀಕಿ ಎತ್ತಿನ ಕುಲ್ಲ ಇನಿ ನಮ್ಮ ಇನಿ ಆರು ಒಂಜಿ ಟೈಮ್ ಬೇಟೆಗಾರ ಆದಿತ್ತೇರು ಆಂಡ ಈ 5 ಬೊಕ್ಕ 6 ಪರಿವರ್ತನೆ ಅಂಚದಪ್ಪನಾಗ ನಮ್ಮ ಏಪಲ ಒಂಜಿ ಇನಿಲ ನಮ್ಮ ಸರ್ಕಾರದ ಪಂಡ ಇವನ್ ನಕ್ಸಲರಿನ ಸಂತಲ ಮುಖ್ಯವಾಹಿನಿ ಕಾಣಂದಿಲ್ಲೇರಿ ಏರು ತಪ್ಪು ಕೆಲಸ ಮಾಡಿದ್ರೆ ಓ ಸಂದರ್ಭ ಅಕ್ಲು ಗೊತ್ತಿದ್ದಂತ ತಪ್ಪು ಕೆಲಸ ಮಂದನಲ್ಲ ಅಕ್ಲೆ ನಮ್ಮ ದೂರದಿಂದ ಅಕ್ಲು ಬುರ್ಚನ್ನ ವ್ಯಕ್ತಿ ಆಪೇರಿ ಅಪ್ಪಗ ಒಂಜಿ ಸಂದರ್ಭ ತಪ್ಪು ಮಂದಿತ್ತೇನಲ್ಲ ಆಯೇ ಒಂಜಿ ನಮ್ಮ ಕ್ಲಟ್ಟಿಗೆ ಸೇರಿದು ನಮ್ಮ ಜಾಕ್ಲಟ್ಟಿಗೆ ಸೇರಿ ಆ ಎಡ್ಡೆ ಬಲ್ಲಿದಾಲೆ ಅಂಚದಪ್ಪನಾಗ ಏರೇ ವ್ಯಕ್ತಿ ದುಂಬು ತಪ್ಪು ಮಂದನಲ್ಲ ಎಂಗ್ಲೆಂಟ್ಗೆ ಸಂಘಟನೆ ಬತ್ತಿ ಬಕ್ಕ ಎಡ್ಡೆ ಮಂದ್ಬಿಟ್ಟು ಪನ್ಪಿನ ಎಂಗ್ಲ ಭಾವನೆ ಅಪ್ಪಣ ಒಂಜಿ ತಪ್ಪು ಮಂದನಡ ಬೊಕ್ಕ ನವೇ ಸಂದರ್ಭ ಎಂಕು ದೀವನು ಅಂಚ ಆತ್ಮೀಯ ವೀಕ್ಷಕ ಬಾಂಧವರೇ, ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಶ್ರೀಯುತ ಯೋಗೀಶ್ ಕುಮಾರ್ ಶೆಟ್ಟಿ ಜಪ್ಪು ಇಮೇರು ನಮ್ಮೊಟ್ಟಿಗೆಲ್ಲರು ತುಳುನಾಡ ರಕ್ಷಣಾ ವೇದಿಕೆ ಎಂಚ ಪುಟ್ಟು ಪಡೆಂಡು ವಾರೀತಿ ಬಳೆಂಡು ವಾರೀತಿ 10 ವರ್ಷದ ಮರಿ ಒಂದು ಬತ್ತನ ಪನ್ಪನೊಂಜಿ ವಿಶೇಷ ಪಾತ್ರ ಕಥೆ ನಮ್ಮ ಇನ್ನು ನಡಪ ಒಂದಿಲ್ಲ. ತುಳುನಾಡ ರಕ್ಷಣಾ ವೇದಿಕೆ 10 ವರ್ಷದ ಸಂಭ್ರಮಡು ಇತ ತಯಾರಾವೊಂದುಂಡು. ಈ ಸಂದರ್ಭಡು ತುಳುನಾಡ ರಕ್ಷಣಾ ವೇದಿಕೆ ಒಂಜಿ ಕೇಂದ್ರೀಯ ಮಂಡಳಿ ಮಾತ ಘಟಕಲು ಶಾಖೆಲದ ಮಿತ್ತು ನಿಯಂತ್ರಣ ಉಂಡು ಬಂಡಾರು. ಕೇಂದ್ರೀಯ ಮಂಡಳಿದ ಸ್ವರೂಪ ಎಂಚುಂಡು ನೆಟ್ಟು ಏತು ಸದಸ್ಯರು ಉಳ್ಳೇರು. ಕೇಂದ್ರೀಯ ಮಂಡಳಿ ಪಂಡ ಟೋಟಲ್ ಐಟ್ 16 ಜನ ಉಳ್ಳೇರು. ಐಟ್ 6 ಜನ ಗವರ್ನಿಂಗ್ ಬಾಡಿ ಪ್ಲಸ್ 6 ಜನ ಎಕ್ಸಿಕ್ಯೂಟಿವ್ ಮೆಂಬರ್ ಐತ ಒಂಜಿ ಅಧ್ಯಕ್ಷರು, ಒಂಜಿ ಉಪಾಧ್ಯಕ್ಷರು, ಒಂಜಿ ಪ್ರಧಾನ ಕಾರ್ಯದರ್ಶಿ, ಒಂಜಿ ಜೊತೆ ಕಾರ್ಯದರ್ಶಿ, ಒಂಜಿ ಸಂಘಟನಾ ಕಾರ್ಯದರ್ಶಿ, ಒಂಜಿ ಟ್ರೆಜರರ್. ಟೋಟಲ್ 6 ಜನ ಗವರ್ನಿಂಗ್ ಬಾಡಿ ಪ್ಲಸ್ 6 ಜನ ಎಕ್ಸಿಕ್ಯೂಟಿವ್ ಮೆಂಬರ್ಸ್. ಟೋಟಲ್ 16 ಜನ ಉಳ್ಳೇರು. ಅಕುಲು ಕೇಂದ್ರೀಯ ಮಂಡಳಿ ಐತ 100 ರಾಜ್ಯ ಘಟಕದ ಅಧ್ಯಕ್ಷರನ್ನು ಪೇರು ಪಂಡ ಮಾತೃ ಮಂಡಳಿಗತ್ತು ಇವನ್ ಅಂಗಸಂಸ್ಥೆ ಪಂಡ ಯೋ ಘಟಕ ರಾಜ್ಯಾಧ್ಯಕ್ಷರು 1 ಜನ ಒಪ್ಪೇರು. 6 ಪಂಡ ಇತ್ತೆ ಮೋಹನ್ ದಾಸ್ ರೈ ಪಂದು ಇಲ್ಲ ಎಂಗ್ಲ ವಕೀಲರು ಅಂಚನೆ ವಕೀಲರ ಘಟಕ ಒಪ್ಪುಂಡು. ರಾಜ್ಯ ಘಟಕ ಒರಿಯನ ಅಧ್ಯಕ್ಷೆ ನಮ್ಮ ರಾಘವೇಂದ್ರ ರಾವ್ ಪಂಡದ ಅಡ್ವೊಕೇಟ್ ಉಳ್ಳೇರು. ಅಂಚನೆ ಮಹಿಳಾ ಘಟಕಕ್ಕೆ ರಾಜ್ಯಾಧ್ಯಕ್ಷರು ಆರು ಜ್ಯೋತಿಕ ಜೈನ್ ಪಂದ್ ದೇವಿಕಾ ಸಾರಿಸ್ ಸವನರ್. ಅಂಚನೆ ಕಾರ್ಮಿಕ ಘಟಕದ ಅಧ್ಯಕ್ಷರು ನಮ್ಮ ಕೃಷ್ಣಗಟ್ಟಿ ಸೋಮೇಶ್ವರ್ ಪಂದ್ ಪ್ಲಸ್ ಆ 4 ಜನ ಘಟಕದ ಅಧ್ಯಕ್ಷರು ಉಳ್ಳೇರು. 5 ಅವು ಒಂಜಿ ಐಕ್ಯ ಕಾಲ ಅಧ್ಯಕ್ಷರು ಮಾತ್ರ ಪ್ಲಸ್ 5 100 ಅಲ್ಪ ವಿಧಾನ ನಮ್ಮ ಜಿಲ್ಲಾ ವಾರ ಅಧ್ಯಕ್ಷರನ್ನ ಕೊಲ್ಪಿರ. ಜಿಲ್ಲಾಧ್ಯಕ್ಷರು ಪಂಡ ದಕ್ಷಿಣ ಕನ್ನಡ ಜಿಲ್ಲೆದ ಯುವ ಘಟಕ ಅಧ್ಯಕ್ಷರು, ಉಡುಪಿ ಜಿಲ್ಲೆದ ಯುವ ಘಟಕ ಅಧ್ಯಕ್ಷರು, ಅಂಚನೆ ಕೊಡಗು ಜಿಲ್ಲೆ ಯುವ ಘಟಕ ಅಧ್ಯಕ್ಷರು. ಆ ರೀತಿ ಅದು ಪುಂಡು. ಆ ರೀತಿಯಾದ ಎಂಕ್ಲದು 5 ಪ್ಲಸ್ ಅಕ್ಲೆನ 100 ವಿಧಾನಸಭಾ ಕ್ಷೇತ್ರ ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರ ರಮೇಶ್ ಶೆಟ್ಟಿ ಮಜಲೋಡು ಇಲ್ಲೇರು, ಅಂಚ ಪುತ್ತೂರು ಇಲ್ಲೇರು, ಅಂಚನೆ ಸುಳ್ಯ, ಅಂಚನೆ ಮೂಡಬಿದ್ರೆ, ಮಂಗಳೂರು ವಿಧಾನಸಭಾ ಪಂಡ ಇತ್ತದ ಉಳ್ಳಾಲದ ವಿಧಾನಸಭಾ ಕ್ಷೇತ್ರ ಪುಂಡು. ಮಂಗಳೂರು ಉತ್ತರದ ನವೀನ್ ಸುವರ್ಣ ತಣ್ಣೀರು ಬಾವಿಲ್ಲರು ಆರು ಅಲ್ಪದ ಅಧ್ಯಕ್ಷರು. ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರ ಮಂಗಳೂರು ನಗರ ಐತು ಶ್ರೀಕಾಂತ್ ಸಾಲಿಯನ್ ಕುದ್ರಿಲು ಬೆಂಗಾರಿಲ್ಲರು ಅಂಚ ಆಯಾಯವರು ಪಿರ ವಿಧಾನಸಭಾ ಕ್ಷೇತ್ರ ಐತು ಅಂಡರ್ ಪಿರ ಇದ ಬಂಟ್ವಾಳ ಅಡಿತ ನಮ್ಮ ಎಡತ್ತೂರು ಪಂದ 20 ಪಂದ ಐಟು ಒಂಜಿ ಅಧ್ಯಕ್ಷರು ಘಟಕದ ಅಧ್ಯಕ್ಷರು. ನಮ್ಮ ಪುಂಜಲಕಟ್ಟೆ ಕೊಂಚ ಅಧ್ಯಕ್ಷರು ಉಳ್ಳೇರು. ವಾಮದ ಪದ ದೇವಿಪ್ರಸಾದ್ ಪಂದ್ ಉಳ್ಳೇರು. ಅಂಚ ಅಲ್ಪ ಪಿರ ಇವನು ಘಟಕ ವಾಯ್ಸ್ ಅಧ್ಯಕ್ಷರನ್ನ ಕ್ಲಪ್ಪೇರು. ಅಂಚನೆ ಇವನು ಎಂಗ್ಲನ ಅನಿವಾಸಿ ಭಾರತೀಯ ಉಪ್ಪುಂಡು ಪಂಡ ಎಂಗ್ಲನ ಇಂಟರ್ನ್ಯಾಷನಲ್ ಇತ್ತೆ ಇದು ದುಂಬು ಎಂಚು ಪಂಡ ಎಂಗ್ಲನ ಇತ್ತೆ ಇಂಟರ್ನ್ಯಾಷನಲ್ ತುಳುನಾಡ ರಕ್ಷಣಾ ವೇದಿಕೆ ಆತಂದ ಪಂಡ ಎಂಗ್ಲ ದುಬೈಡ್ಲ ಎಂಗ್ಲನ ಸಂಘಟನೆ ಮುರಾಣಿ ಒಂಜಿ ದುಬೈಡ್ ಒಂಜಿ 14 ದಿನ ಇತ್ತೆ ಅಲ್ಪ ಎಂಗ್ಲನ ಸರ್ವೋತ್ತಮ್ ಶೆಟ್ರನ ಎಂಗ್ಲನ ಕರ್ನಾಟಕ ಸಂಘದ ಅಧ್ಯಕ್ಷರನ್ನ ಸರ್ವೋತ್ತಮ್ ಶೆಟ್ರು ಆರನ ಉಪಸ್ಥಿತಿಯಲ್ಲಿ ಅಲ್ಪ ಸಮಿತಿ ಆತಂದು ಅಲ್ಪ ನಮ್ಮ ನೆರಲ್ ಪಿಕ್ಚರ್ದ ಶೋಧನ್ ಉಲ್ಲೇರು ಇತ್ತೇರು, ಫ್ರಾಂಕ್ ಫೆರ್ನಾಂಡಿಸ್ ಇತ್ತೇರು ಅಂಚಪುರ ಇತ್ತದು. ಟೋಟಲ್ ಇಂಜಿ 45 ಅಂತ ಶೋಕದ ಒಂಜಿ ಎಡ್ಡೆ ಒಂಜಿ ಎಂಗ್ಲ 40 ಒಂಜಿ ಘಟಕಲ ಸ್ಥಾಪನೆ ಆತನು. ಇತ ಕೇಂದ್ರೀಯ ಮಂಡಳಿದ ನಿರೇಲ್ಡ್ ಬೇತೆ ಘಟಕಲು ಬೇತೆ ಶಾಖೆಲು ಒಂದು ನೆತ್ತ ಬಗ್ಗೆ ಮಾತ ವಿವರತೆ ತೊಂಡ್ರೆ ಇತ ಕೇಂದ್ರೀಯ ಮಂಡಳಿಗೆ ಸದಸ್ಯರ ಹೊಡಂಡ ನೆಕ್ ಮಾನದಂಡದ ಅದನಿಕ್ಲ ಇತ ಎಲ್ಲ ಯಾನು ಬತ್ತದ ಕೇಂದ್ರೀಯ ಮಂಡಳಿಗೆ ಸದಸ್ಯ ಆವಲಿ ಬಂಡ ಆಯರ ಪುಡ ಇತ್ತ ಐಕದ ಬಂಡ 18 ವರ್ಷದ ವಯಸ್ಸುದಾಯೇ ತುಳು ಭಾಷೆ ಬೊಕ್ಕ ತುಳುನಾಡಿಗೆ ಗೌರವ ಕೊರ್ಪನಾಯೆ ಸದಸ್ಯ ಅವಡು. ಸದಸ್ಯ ಆದಾಯ 1 ವರ್ಷದ ಬೊಕ್ಕ ಆಯ್ಗೆ ವೋಟಿಂಗ್ ರೈಟ್ಸ್ ಬರ್ಪುಂಡು. ಆಯ್ಗೆ ದಾಪಂಡ ಆಯೆ 100 ರೂಪಾಯಿದ ಆಯ್ಗೆ ಶುಲ್ಕ ಕಟ್ಟನ ಆಯ್ ಮೆಂಬರ್ ಅವಲಿ 5 ಬೊಕ್ಕ 1 ವರ್ಷದ ಬೊಕ್ಕ ಎಂಕ್ಲನ ಎಲೆಕ್ಷನ್ದ ಟೈಮ್ಡು ಆಯೆ ವೋಟಿಂಗ್ ಮನ್ಪೊಲಿ ಅಂಚ ವೋಟಿಂಗ್ ಪಾಡ್ದು ಆಯೆ ಕೇಂದ್ರ ಮಂಡಲದ ಮೆಂಬರ್ ಆದಿಲ್ಲ ಆಯ್ಕೆ ಅವಲಿ ಅಂಚ.
ಅಂತೂ ಘಟಕೊಡ್ದು ಕೇಂದ್ರ ಮಂಡಳಿಗೆ ಆಯ್ಕೆ ಅವಡು ಹೌದಲ್ಲ ಜಾಯ್ ಡೈರೆಕ್ಟ್ ಕೇಂದ್ರ ಮಂಡಳಿ ಡೈರೆಕ್ಟ್ ಆ ಎಲೆಕ್ಷನ್ ಕೇಂದ್ರ ಮಂಡಳಿ ಮಾತ್ರ ಹಾಕೊಂಡು ದಯವಂಡ ಘಟಕಡ ಆಗಿ ಜವಾಬ್ದಾರಿ ಕೊರ್ಪೆಂಕುಲು ಎಲೆಕ್ಷನ್ಸ್ ಉಪ್ಪುನಿ ಕೇಂದ್ರ ಮಂಡಳಿಗೆ ಮಾತ್ರ ಇತ್ತೆ ಇವನ್ ಘಟಕ ವೈಸ್ ಬಂದು ಘಟಕ ವೈಸ್ ಪೂರ ನಾಮಿನೇಟೆಡ್ ಸಿಸ್ಟಮ್ ಇದೆ ದಯಪಂಡ ಅವರಿಗೆ ಮೆಂಬರ್ ಆಪೆ ಆಗಿ ಒಂಜಿ ವರ್ಷ ಮುಟ್ಟ ಈಗ ಕೇಂದ್ರ ಮಂಡಳಿಗೆ ಅನ್ಪರ ಜಪಗ ಅನ್ಪ ಬತ್ತಿ ಬೆಟ್ಟಿಗೆ ಆಗಿದೆ ಅನ್ಪರ ಓಂಡಲ್ಲ ಯುವ ಘಟಕದ ಸೆಕ್ರೆಟರಿಯ ಅತ್ತೊಂಜಿ ಒಂಜಿ ಘಟಕದ ಒಂಜಿ ಅಧ್ಯಕ್ಷ ಕೊರ್ನ ಆಗ ಗುರುತಿಸರ ಅಪ್ಪನು ದಯಪಂಡ ಒರಿಯ ವ್ಯಕ್ತಿ ಒಂಜಿ ಪೋಸ್ಟ್ ಒಂಜಿ ಜವಾಬ್ದಾರಿ ಪಂಡ ಇತ್ತು ಒಂಜಿ ಆಗ ಒಂಜಿ ಅವಕಾಶ ದಯಪಂಡ ಖಾಲಿ ಒರಿಯ ಸಾಧಾರಣ ಡೈರೆಕ್ಟ್ ಪೋದು ಒಂಜಿ ತಾಲೂಕು ಆಫೀಸರ್ ಒಂಜಿ ವಿಲೇಜ್ ಕೊಂಡಲ್ಲಿ ಪೋದು ಯಾನ್ ಇಂಚಿನ ಪಂಡ ಬೆಲೆ ಕೊರ್ಪುಜಿ ಅಪ್ಪಗ ಇಂಚಿನ ಪಾರ್ಟಿ ಇಂಚಿನ ಒಂಜಿ ಸಂಘಟನೆ ಒಂಜಿ ಮೆಂಬರ್ ಅಥವಾ ಒಂಜಿ ಸೆಕ್ರೆಟರಿ ಪಂದಾಂಡ ಅವ್ಲು ಗೌರವ ಕೊರ್ಪೆ ದಯಪಂಡ ಆಯನ ಪಿರೋಡ್ ಒಂಜಿ ಸಂಘಟನೆ ಉಂಡು ಪನ್ಪಿನ ಅಂತೂ ತುಳುನಾಡದ ಅಭಿವೃದ್ಧಿಗೆ ಚಿಂತನೆ ಮಂತೊಂದು ಈ ರೀತಿದ ಘಟಕೊಲೆಯನ್ನು ಶಾಖೆಲೆಯನ್ನು ಪಡೆಯೊಂದು ತುಳುನಾಡ ರಕ್ಷಣಾ ವೇದಿಕೆ ಬೇಲೆ ಮಂತೊಂದುಂಡು ಇದೆ ತುಳುನಾಡ ರಕ್ಷಣಾ ವೇದಿಕೆದ ಬೇಲೆ ಎಂದು ಪಂಡಾಗ ತುಳುನಾಡದ ಅಭಿವೃದ್ಧಿಗಾದ ತುಳುನಾಡದ ರಕ್ಷಣೆಗಾದ ತುಳುನಾಡ ರಕ್ಷಣಾ ವೇದಿಕೆ 20 ವರ್ಷದ ದಾದಾಪುರ ಬೇಲೆ ಮಂತದ್ದು ತುಳುನಾಡ ರಕ್ಷಣಾ ವೇದಿಕೆ ಪ್ರಾರಂಭ ಆಯ್ನತ ಬೆರಿಟೆ ಎಂಗ್ಲಿಗೆ ಒಂಜಿ ನಮ್ಮ ಮಾಕಳಿ ಪಡ್ಪುದಲ್ಪ ಒಂಜಿ ರೈಲ್ವೆದ ಗೇಟ್ ಒಂಜಿ ಸಮಸ್ಯೆ ಬರ್ತದೆ ದಾಪಂಡ ನಿರಂತರ ಒಂಜಿ ವಾರಡ್ ಕನಿಷ್ಠ ಪಕ್ಷ ಒಂಜಿ 10 ಸತ್ಯ ಅಲ್ಪ ಗೇಟ್ ಜಾಮ್ ಅದು 2 ಗಂಟೆ 3 ಗಂಟೆ ಜನಕ್ಕೂ ಅಲ್ಪ ತೊಂದರೆ ಆಪನ ಸಮಯ ಹೊರ ಬರ್ತದೆ 2 ಸಾರ್ಥ ಹೊರಮನೆ ಐಸವಿಡ್ ಎಂಕ್ಲ ಸ್ಟಾರ್ಟ್ ಆಯ್ನ ಕಾಲಿ ಒಂಜಿ 15 ದಿನಟ್ಟು ಅಪ್ಪಗದೆ ಎಂಕುಲು ದಾದಮಂತ ಇಮ್ಮಿಡಿಯೇಟ್ ಒಂಜಿ ರನ್ನಿಂಗ್ ಟ್ರೈನ್ ಎಂಕುಲು ಉಂತದೊಂಜಿ ಪ್ರತಿಭಟನೆ ಅಂತ ಇಮ್ಮಿಡಿಯೇಟ್ ಹೌದಾದ ಪಂಡ ಎಂಕ್ಲೆಗೆ ಸ್ಟೇಟ್ ವೈಸ್ ಎಂಕ್ಲೆಗೆ ಒಂಜಿ ಬಾರಿ ಮಲ್ಲ ಎಂಕ್ಲೆ ಸಂಘಟನೆಗೆ ಒಂಜಿ ಪ್ರಚಾರ ಕೊರ್ದು ಇಮ್ಮಿಡಿಯೇಟ್ ಅವು 2 ವರ್ಷದಿಂದ ಆಲಾತಿನ ಗೇಟ್ನು ಕೇವಲ 24 ಗಂಟೆಡೆ ಅಲ್ಪದ ಬೇತೆ ಸಿಬ್ಬಂದಿನಕುಲು ಬತ್ತದವೇನು ರಿಪೇರಿ ಮಂತ್ ಕೊರಿಯರ್ ಅವು ಎಂಕ್ಲೆಗೆ ಬಾರಿ ಮಲ್ಲ ಒಂಜಿ ಸಂಘಟನೆಗೆ ಒಂಜಿ ಪುದರ್ ಕೊರ್ಲು ಅವು ಅದು ಕನಿಷ್ಠ ಪಕ್ಷ ಖಾಲಿ ಒಂಜರೆ ತಿಂಗೋಲ ಅನ್ನಗ ಎಂಕ್ಲನ 2 ಜನ ಎಂಕ್ಲನ ಪತ್ರಕರ್ತೆರ್ನು ಮಂಜೇಶ್ವರಡು ಪೋದು ಹಾಕ್ಯರು ಎಂಕ್ಲನ ಟಿವಿದ ಚಾನಲ್ದ ಪತ್ರಕರ್ತರ ಹಾಕ್ಯರು ಅಪ್ಪಗ ವಿಲ್ಫಿ ಬೊಕೊಂಜಿ ವ್ಯಕ್ತಿನ ಆ ಟೈಮ್ ಮುಡಿ ಎಂಕುಲು ಮಂಜೇಶ್ವರ ಪೊಲೀಸ್ ಸ್ಟೇಷನ್ಗೆ ಪೋದು ಮುತ್ತಿಗೆ ಪಾಡ್ನಂಜಿ ಕಾರ್ಯಕ್ರಮ ಅಂತ ಎಂಕುಲು ಮಂಜೇಶ್ವರ ಪ್ರೆಸ್ ಕ್ಲಬ್ ದಕ್ಲನ ಸಾಕಾರದೊಟ್ಟಿಗೆ ಎಂಕುಲ್ಲ ಸೇರಿದೊಂಜಿ ಪ್ರತಿಭಟನೆ ಐಟಾದ್ರ ಪಿರ ಎಂಕ್ಲನೊಂಜಿ ಪ್ರಚಾರ ಪಿರೊಂಜಿ ಜಾಸ್ತಿ ಆಂಡ್ 5 ಬೊಕ್ಕ ಎಂಕ್ಲ ಐವೇಗೆ ಒಂಜಿ 2010 ಸೈಡ್ ಐವೇಗೆ ಜಾಗ ಪೋಪುನ ಒಂಜಿ ಬಾರಿ ಮಲ್ಲ ಸಮಸ್ಯೆ ನಂಚದ ಪೂರ ಮೇಟ್ಲೊಂಜಿ ಐವೇಡ್ ಜಾಗ ಪೋನಾಗ ಅಲ್ಪ ಐವೇದ ಜಾಗದ ಪೋಪುನ ಸಂದರ್ಭದ ಅಕ್ಕುಲ ಒಂಜಿ ಸಮಿತಿ ಇತ್ತಂದು ಅಕ್ಕುಲ್ದಾದ ಮಂತೆ ಬಂದು ಎಂಕ್ಲೆ ಸಂಪರ್ಕ ಬಂದಿದೆ ಆಯ್ಸಿರಾದು ಪೇರರು ಮುಲ್ಪದ ದಿನಕರು ಬೇತೆ ಜನ ಎಂಕ್ಲೆಗೆ ಸಂಪರ್ಕ ಬಂದದ್ದು ನಿಕ್ಕುಲು ಎಂಕ್ಲೆಗೆ ದಾಪನ ಒಂಜಿ ನಿಕ್ಕಲ ಒಂಜಿ ಸಂಘಟನೆ ಮೂಲಕ ನಿಕ್ಕಲು ಹೋರಾಟ ಮನ್ಪೇರು ಪನ್ನಾಗ ಅಕ್ಕುಲು ಪೂರೆಲ್ಲ ಅಕ್ಲೆ ಎಂಕ್ಲನ ಸಾಲು ಪಾಡ್ದು ಅಮೃತ್ ಸೋಮೇಶ್ವರನ ಉಪಸ್ಥಿತಿಡು ಇವನ್ ಯೂಟಿಕ್ ಆದರ ಅಪ್ಪಗ ಯಾರು MLA ಎತ್ತಿರು ಅಕ್ಕುಲ್ಪುರ ಸೇರ್ದು ಎಂಕುಲೊಂಜಿ ಸಾಧಾರಣ ಕೊಲ್ಲಿ ಅಡುಕಡ್ದು ಸಾಧಾರಣ ಎಂಕ್ಲನ ತೊಕ್ಕೋಟು ಮುಟ್ಟ ಒಂಜಿ ಪಾದಯಾತ್ರೆ ಮಂತ ಬಾರಿ ಸುಮಾರು ಜನ ಒಂಜಿ ಅವು ಬಾರಿ ಮಲ್ಲ ಒಂಜಿ ಸಂಘಟನೆಗೆ ಒಂಜಿ ಬಲಕೋರ್ನ ಲೆಕ್ಕಾಂಡು 5 ಬೊಕ್ಕ ಭಾರ ಶಿಪ್ ಯಾಡ್ದಲ್ಪ ಒಂಜಿ ನದಿ ಅತಿಕ್ರಮಣ ಮನ್ಪುರ ಸಂದರ್ಭಡ್ಲ ಅಲ್ಪದಕ್ಲೆ ಎಂಕ್ಲನ ಬೆಂಬಲ ತೊಂಡರು ಆ ಮೂಲಕ ಅವಲೊಂಜಿ ಎಂಕ್ಲನ ಯಶಸ್ಸು ದಿಕ್ಕಂಡು 5 ಬೊಕ್ಕ ಇನ್ಫೋಸಿಸ್ ದಲ್ಪ ಒಂಜಿ ರಾತ್ರಿ ಒಂಜಿ 14 ಬೋರ್ವೆಲ್ ತೋಡ್ರೆ ಪಿದಡಿಯರು ಆ ಟೈಮ್ಡು ಅಲ್ಪದ ಸೇಸಪ್ಪ ಟೈಲರ್ ಪಂದ ತಾಲೂಕು ಪಂಚಾಯತ್ ಮೆಂಬರ್ ಇತ್ತಿರು ಅಪ್ಪಗದ ಸಂತೋಷ್ ಬೋಳಿಯಾರು ಅಕ್ಕುಲು ಒಂಜಿ ತುಳುನಾಡ ರಕ್ಷಣಾ ವೇದಿಕೆ ಸಂಪರ್ಕ ಮಂತ ಎಂಕ್ಲು ರೆತ್ತೇರಿ ಎಂಕ್ಲು ಆಲಿ ಐತ ವಿಷಯ ರಾತ್ರಿ ಅಲ್ಪ ಪೋದು ಎಂಕ್ಲು ಒಂಜಿ ಪ್ರತಿಭಟನೆ ಮಂತದ್ದು ಮನದಾನಿ ಎಂಕುಲು ಪೊಣ್ಣುರಾಜ್ ಅರೇನ DC ಒಂಜಿ ತರ್ಪದೊಂಜಿ ಒಂಜಿ ಆ ಹೋರಾಟ ಮಂತ ಐಟಲ ಒಂಜಿ ಸಂಘಟನೆಗೆ ಒಂಜಿ ಬಲ ಬತ್ತಂದು 5 ಬೊಕ್ಕ ಜಪ್ಪು ಮಾರ್ಕೆಟ್ ಅಲ್ಪ ಒಂಜಿ ಮೀನು ಮಾರ್ಕೆಟ್ ಉಂಡು ದಾಪಂಡ ಒಂಜಿ ಕೊಡೆ ಪತ್ತೊಂದು ಜನಕ್ಕುಲು ಅಲ್ಪ ಮೀನು ಮಾರುನ ಒಂಜಿ ಪರಿಸ್ಥಿತಿ ಬರ್ತದೆ ಒಂಜಿ ಸೈಡ್ ಕೊಡೆ ಒಂಜಿ ಸೈಡ್ ಒಂಜಿ ಮೀನು ಮಾರೋ ಸಂದ ದಾಪಂಡ ಅಲ್ಪ ಮಿತ್ ಶೀಟೇಜ್ ಅನ್ ಹಂಚಿದ ಸಂದರ್ಭ ಎಂಕುಲು ಆ ಮೀನು ಮಹಿಳೆಯರನ್ನ ಪರವಾದ ಎಂಕುಲು ಹೋರಾಟ ಮಂತ ಇಮ್ಮಿಡಿಯೇಟ್ ಐಕ್ ಬಗ್ಗೆ ಬಾರಿ ಮಲ್ಲ ಒಂಜಿ ಅಲ್ಪದ ಆ ಟೈಮ್ ಕಿಷ್ಟೆ ಪಾಲೆ ಮರ ಬತ್ತ ಇಮಿಡಿಯೇಟ್ ಐಕ್ ಎಂಗ್ಲು ಹೋರಾಟ ಮಂತಿನ ಮನದನ್ನಿ ಆಯ್ತ ಸ್ಪಾಟ್ ವಿಸಿಟ್ ಮಂತದ ಐಕ್ ಒಂಜಿ ಸೆಂಕ್ಷನ್ ಮನ್ಪುನಂಚಿ ಕೆಲಸ ಮಂತಾರೆ 5 ಬೊಕ್ಕ ಸುಮಾರು ಒಂಜಿ ವರ್ಷದೊಲೆ ಐತಲ್ಲ ಕೆಲಸ ಸ್ಟಾರ್ಟ್ ಆಂಡ್ 5 ಬೊಕ್ಕ ಒಂಜಿ ಪಂದೆ ನಿರಂತರ 5 ಬೊಕ್ಕ ಎಂಕ್ಲನ ನ್ಯಾಷನಲ್ ಇನ್ಶೂರೆನ್ಸ್ ದಕ್ಕುಲು ಒಂಜಿ ಸತೀಶ್ ಶ್ರೀನಿಯನ್ ಪನ್ಪಿನಾರ್ನ ಮಿತ್ತ ಐಸ್ ಬೂರ್ನ ಟೈಮ್ ಆಯ್ರೆ ಒಂಜಿ ಅಡ್ಮಿಟ್ ಆದಿತ್ತೇರು ಆರೆಗೆ 50,000 ರೂಪಾಯಿದ ಒಂಜಿ ಕಾರ್ಡ್ ಇತ್ತನು ಆಂಡ್ ಆರ್ ಅಡ್ಮಿಟ್ ಮಂತದ ಆಯ್ಪಕ್ಕ ಬಿಲ್ ಕಟ್ಟರೆ ಪೋನಾಗ ಎಜ್ಜಿ ನಿಕ್ಲನ ಕಾರ್ಡ್ ರಿಜೆಕ್ಟ್ ಅನ್ಪಂಡೇನೆ ಎಂಕುಲು ನ್ಯಾಷನಲ್ ಇನ್ಶೂರೆನ್ಸ್ ದ ಉಲೈ ಪುಗ್ಗುದು ಎಂಕುಲು ಶನಿವಾರದ ದಿನ ಅಲ್ಪ ಎಂಕುಲು ಮುತ್ತಿಗೆ ಪಾಡ್ನ ಕಾರ್ಯಕ್ರಮ ಅಂತ ಕೂಡಲೇ ಖಾಲಿ 48 ಗಂಟೆಡೆ ಆ ಸತೀಶ್ ಶ್ರೀನಿಯನ್ ಪನ್ಪಿನಾರೆ ರಿಜೆಕ್ಟ್ ಆಯ್ನ ಫೈಲ್ನ 48 ಗಂಟೆಡೆ ಅಕ್ಲಿಗೆ ನ್ಯಾಷನಲ್ ಇನ್ಶೂರೆನ್ಸ್ ದಕ್ಕುಲು ಅಕ್ಲಿಗೆ ಕಾಸ್ ಕೊರ್ಪನ ವ್ಯವಸ್ಥೆ ಮಾಡ್ತಾರೆ ಆ ಮೂಲಕ ಪಿರಲ ಎಂಕ್ಲನ ಮಿತ್ತೆ ವಿಶ್ವಾಸ ಜಾಸ್ತಿ ಆಂಡ್ 5 ಬೊಕ್ಕ ಒಂಜಿ KMF ದ ಒಂಜಿ ಸಮಸ್ಯೆ ಬರ್ತಂದು ಅಪ್ಪಗ ಸಂದರ್ಭ ಪೇರಡ್ ಒಂಜಿ ಪಕ್ಕಿ ತಿಕ್ಕೊಂದಿತ್ತು ಒಂಜಿ ಕೆಲಿಂಜಿ ತಿಕ್ಕೊಂದಿತ್ತು ಪ್ಯಾಕ್ಡ್ ಆಯ್ನ ಪಡ ಆ ಸಂದರ್ಭ ಎಂಕುಲು ಐತ ವಿಷಯ ಹೋರಾಟ ಮಂತ ಐಟ್ನ
ಇಂಚಿನ ಮಸ್ತ್ ವಿಷಯದ ಎಂಕ್ಲಿಗೆ ಸಂಘಟನೆ ಬಗ್ಗೆ ಬಲ ಬತ್ತಂದು ಇವನ ಅಧಿಕಾರಿನ ಕುಲ್ಲ ಎಂಕ್ಲಿಗೆ ಗೌರವ ಕೊರ ಸ್ಟಾರ್ಟ್ ಮಾಡ್ತಾರೆ. 5 ಬಕ್ಕ ಪೊಲೀಸ್ ತಕ್ಲಿಗೆ ಒಂದು ತೊಂದರೆ ಆಯ್ನ ಸಂದರ್ಭ ಪೊಲೀಸ್ ತಕ್ಲಿಗೆ ವೆಹಿಕಲ್ ಕೊರೋಡು ಬೇತೆ ಬೇತೆ ಸಂದರ್ಭ ಪೊಲೀಸ್ ತಕ್ಲೆ ಪರವಾದ ಎಂಗ್ಲು ಹೋರಾಟ ಅಂತ 5 ಬಕ್ಕ ಎಂಗ್ಲು ಪೊಲೀಸ್ ತಕ್ಲಿಗೆ ಒಂದು ವೇತನ ತಿಕ್ಕೊಡ್ ಪಂದು ಏರ್ಲ ಒವೇ ಸಂಘಟನೆ ಮಾಡ್ತಿದ್ದೆ. ಬಟ್ ಆ ಸಂದರ್ಭ ಎಂಕುಲು ಪೊಲೀಸ್ ತಕ್ಲೆ ಪರವಾದ ಎಂಗ್ಲು ಹೋರಾಟ ಮಂತದ ಎಂಕುಲು ಐತ ಬಗ್ಗೆ ಇವನ್ ಎಂಗ್ಲ ಮಿತಿ ಕೇಸ್ ದಾಖಲು ಮಂತನಲ್ಲ ಎಂಗ್ಲು ಐತ ಬಗ್ಗೆ ವರಿಮನ್ ಪೂಜಾ ಪಂಡದ ಎಂಗ್ಲು ಪೊಲೀಸ್ ತಕ್ಲೆನ ಪರವಾದ ಎಂಗ್ಲು ಹೋರಾಟ ಮಂತ ಅಂಚೆನೆ ಉಂಜತ್ತಂದ ಮಸ್ತ್ ಕಾರ್ಯಕ್ರಮ 5 ಬಕ್ಕ ಎಂಗ್ಲ ಪುಂಜಲ ಕಟ್ಟೆಡ್ಲ ಅಂಚೆನೆ ಅಲ್ಪ ಒಂಜಿ BJP ಕಾಂಗ್ರೆಸ್ ಪಂದು ಬಾರಿ ಒಂಜಿ ಸಮಸ್ಯೆ ಅಲ್ಪದ ಒಂಜಿ ಬಾರಿ ಮಲ್ಲ ಒಂಜಿ ರೋಡ್ದ ಒಂಜಿ ಸಮಸ್ಯೆ ಇತ್ತು. ಆ ಸಂದರ್ಭದ ಅಲ್ಪ ತುಂಗಪ್ಪ ಬಂಗೇರು ಅಂಚೆನೆ ಮೈಲಪ್ಪ ಸಾಲೆನ್ ಕಾಂಗ್ರೆಸ್ ದಾರ್ಲ BJP ದಾರ ರಡ್ಡು ಜನಕ್ಕಲ್ಲ ಲೀಡರ್ ನಕ್ಕುಲು ಅಕ್ಕುಲು ಎಂಕ್ಲನ ತುಳುನಾಡು ರಕ್ಷಣಾ ವೇದಿಕೆ ಸಾಲ್ವ್ ಪಾಡ್ದು ಅಲ್ಪ ಒಂಜಿ ಎಂಗ್ಲು ಹೋರಾಟ ಮಂತ ಸಾಧಾರಣ ಆಜಿನದ 7 ಜನ ಸೇರಿದು ಬಾರಿ ಮಲ್ಲ ಒಂಜಿ ಎಂಗ್ಲು ಹೋರಾಟ ಮಂತಿನೆಟ್ಟು ಕೇವಲ ಎಂಗ್ಲು ಒಂಜರೆ ತಿಂಗಳು ಅಲ್ಪ ಒಂಜಿ ಕಾಂಕ್ರೀಟೀಕರಣ ವಸಂತ ಬಂಗೇರ್ ಬತ್ತ ಅಲ್ಪ ಶಿಲಾನ್ಯಾಸ ಬಂದು ಕಾಂಕ್ರೀಟೀಕರಣ ಮನ್ಪುನಂಚಿ ಕೆಲಸ ಆತಂದು ದಾಪಂಡ ಎಂಕುಲ್ ಪಂಡ ನಿಕ್ಲ ರಾಜ್ಯಕ್ಕೆ ಸೈಡ್ ದೀಲೆ ಎಂಗ್ಲ ಜನಕ್ಲಿಗೆ ಅನ್ಯಾಯ ಆತಂದು ಜನಕ್ಲಿಗೆ ನ್ಯಾಯ ಕೊರೋಡು ಪಂದು 5 ಬೊಕ್ಕ ಎಂಕುಲು ತಣ್ಣೀರು ಬಾವಿದ ಅಲ್ಪ ಒಂಜಿ ಅಲ್ಪದ ಒಂಜಿ ಎಂದು ಇತ್ತು ಫ್ಲೈಓ ಒಂದು ಎಂಜಿನ ಅವನ ಪೇರು ತೂಗು ಸೇತುವೆಗೆ ಒಂಜಿ ಕೋಟಿ ರೂಪಾಯಿದ ಒಂಜಿ ಖರ್ಚು ಮಂತದ್ದು ಯೋಗೇಶ್ ಭಟ್ರು ಒಂಜಿ ನುಮಂತಿತ್ತೇರು ಬ್ರಿಡ್ಜ್ ಪುರ ನುಮಂತಿದ್ದೇರು ಹೋಯ್ತಾ ಕಂಬ ಸ್ಟಾರ್ಟ್ ಆತನು 1 ಕೋಟಿ ಖರ್ಚು ಆತನು ಬೊಕ್ಕ ಒಂಜಿ 7 ಕೋಟಿ ರೂಪಾಯಿ ಬೋರ್ಡ್ ಪನ್ನಾಗ 6 ಸೋತಿ ಬೊಕ್ಕ ಹೊಸ ಒಂಜಿ MLA ಬತ್ತಿನ ಟೈಮ್ಡು ಆ ಕೆಲಸ ಪೆಂಡಿಂಗ್ ದಿನ ಟೈಮ್ಡು ಎಂಗುಲು 2,000 ಜನಕ್ಲೆನ ಸೈ ಸಂಗ್ರಾಮ ಅಂತದ್ದು ಅಲ್ಪ ಬೀಚ್ದ ಸೈಡ್ ಉಂಟದ್ದು ಸೈ ಸಂಗ್ರಾಮ ಅಂತದ್ದು ಅಲ್ಪದ ತಣ್ಣೀರ್ ಬಾವಿ ಬೀಚ್ದ ಫಾದರ್ನ ಉಪಸ್ಥಿತಿ ಅರ್ನ ಸೈಂದ ಮೂಲಕ ಸ್ಟಾರ್ಟ್ ಮಂತದ್ದು 2,000 ಸೈ ಸಂಗ್ರಾಮ ಅಂತದ್ದು ದೇಶಪಾಂಡೆಗೆ ಎಂಕುಲು ಮೊಯ್ದೀನ್ ಬಾವ ಬಕ್ಕ ಜೇರ್ಲೊಬ್ಬನ ಉಪಸ್ಥಿತಿ ಎಂಕುಲು ವಿಧಾನಸೌಧ ಪೋದ ಎಂಕುಲು ಮೆಮಡಮ್ ಕೊರ್ದು ಅವೇನು ಸಂತಲ್ಲ ಬೇಡಿಕೆಗೆ ಎಂಕುಲು ದೀದಿತ್ತ 5 ಬೊಕ್ಕ ಅಂಚಿನ ನಿರಂತರವಾದ ಬೇತೆ ಕಾರ್ಯಕ್ರಮ ಎಂಕುಲು ಮಂತಪ್ಪ ಇವನು ಸುಳ್ಯದ ಕಾರ್ಯಕ್ರಮ ಬೇತೆ ಒಂದು ಕಾರ್ಯಕ್ರಮ ಹೆಂಗೆ ಅಟೆಂಡ್ ಆದ ಬಂಟ್ವಾಳದ ಬೇತೆ ಕಾರ್ಯಕ್ರಮ ಅದ ನೇತ್ರಾವರ್ತಿ ವಿಷಯ ತೊಂದರೆ ಏನಪ್ಪ ಟೈಮ್. ಆತ್ಮೀಯ ವೀಕ್ಷಕ ಬಾಂಧವರೇ, ತುಳುನಾಡ ರಕ್ಷಣಾ ವೇದಿಕೆದ ಸ್ಥಾಪಕ ಅಧ್ಯಕ್ಷರು ಶ್ರೀಯುತ ಯೋಗೀಶ್ ಕುಮಾರ್ ಶೆಟ್ಟಿ ಜಪ್ಪು ಇಮೇರ್ನೊಟ್ಟಿಗೆ ಈ ಒಂಜಿ ತುಳುನಾಡ ರಕ್ಷಣಾ ವೇದಿಕೆದ ವಿಷಯ ನಮ್ಮ ಪಾತೆರೊಂದುಲ್ಲ ಪಸಕುರಲ್ದ ವಿಶೇಷ ಪಾತ್ರಕತೆಟ್ ತುಳುನಾಡ ರಕ್ಷಣಾ ವೇದಿಕೆ ಏಪ ಸುರುವಾಂಡಿ ಎಂಚ ಬುಳೆಂಡು ನೆತ್ತ ಎಂಚ ಘಟಕಲು ಪೂರ ಬೇಲೆ ಮಂತೊಂದುಂಡು ನೆತ್ತ ಬಗೆಟ್ ಪೂರ ನಮ್ಮ ಪೊರ್ಲುಡು ಬೊಡ್ದಿನತ ವಿಷಯ ಪಾತಿರಿಯ ತುಳುನಾಡ ರಕ್ಷಣಾ ವೇದಿಕೆ ತುಳುನಾಡದ ಅಭಿವೃದ್ಧಿಗಾದ ದಾದಪುರ ಬೇಲೆ ಮಂತೊಂದುಂಡು ತುಳುನಾಡದ ಸಂಸ್ಕೃತಿದ ಒರಿಪುಗಾದ ದಾದಪುರ ಕೆಲಸ ಮಂತೊಂದುಂಡು ವಾ ರೀತಿದ ಪ್ರತಿಭಟನೆಲು ವಾ ರೀತಿದ ಸಹಾಯದ ಬೇಲೆಲು ಆ ಒಂದುಂಡು ಪನ್ಪುರ ವಿಷಯ ನಮ್ಮ ಪಾತೆರೊಂದು ತಿಲಕನೆ ನೇತ್ರಾವತಿ ಹೋರಾಟದ ವಿಷಯಗಳು ಬರ್ತನೆ. ನೇತ್ರಾವತಿ ನದಿ ತಿರುವು ಹೋರಾಟ ನಮ್ಮ ಜಿಲ್ಲೆಗೊಂಜಿ ಬಾರಿ ಮಲ್ಲ ಒಂಜಿ ಹೋರಾಟ ಮಾತೆರ್ಲ ಪಕ್ಷಭೇದ ಮರತದ ನೆಕ್ಕೆ ಸೇರ್ದಿನಗಳು ತುಳುನಾಡ ರಕ್ಷಣಾ ವೇದಿಕೆ ನೆತ್ತ ಪಾತ್ರದಾದ ತುಳುನಾಡ ರಕ್ಷಣಾ ವೇದಿಕೆದ ಪಾತ್ರ ಬಾರಿ ಮಲ್ಲ ಪಾತ್ರ ದಯಪನಂಡ ತುಳುನಾಡದ ಈ ನೇತ್ರಾವತಿ ಅಪ್ಪನ ಬಗ್ಗೆ ಮಸ್ತ್ ಜನಗಳಿಗೆ ಗೊತ್ತಿಜನ ಸಂದರ್ಭ ಅಪ್ಪ ಕೇವಲ ಒಂಜಿ ರಡ್ಡೆ ಮೂಜಿ ಸಮಿತಿಯಲ್ಲಿ ಮಾತ್ರ ನೆದ ಬಗ್ಗೆ ಆ್ಯಕ್ಟಿವ್ ಇತ್ತು ಒಂಜಿ ಅಲ್ಪ ಉಪ್ಪಿನಂಗಡದ ಒಂಜಿ ಸಮಿತಿ ಪಂಡಾವು ಅಲ್ಪ ಲೋಕಲ್ ಆದಕ್ಕೂ ವರ್ಕ್ ಬಂದಿರ್ತಾರೆ 5 ಬೊಕ್ಕ ವಿಜಯಕುಮಾರ್ ಶೆಟ್ಟರ್ನ ಒಂಜಿ ಸಂರಕ್ಷಣಾ ಸಮಿತಿ ಬೊಕ್ಕ ಸಹ್ಯದಿ ಸಂಚಯ ಪಂದು ಒಳ್ಳೆರ್ನ ಅವತ್ತಂದೆ 5 ಬೊಕ್ಕೊಂಜಿ ಸಮಸ್ಯೆ ಸಂಘಟನೆ ಪಂಡ ಪ್ರಬಲವಾದ ನೇತ ಪರವಾದ ಪಾತ್ರ ನೀತಿ ಪಂಡ ತುಳುನಾಡ ರಕ್ಷಣಾ ವೇದಿಕೆ ಪಂಡ ಎಂಕುಲು 4 ಸಂಘಟನೆ ಮಾತ್ರ ಎಂಕ್ಲ ಸ್ವಂತ ಬ್ಯಾನರ್ಡ್ ಎಂಕುಲು ಹೋರಾಟ ಬಂದದ ಎಂಕ್ಲನ ಕಾರ್ಯಕ್ರಮ ಪಾಡ್ದ ಬೇತೆಕ್ಕಲು ಪೂರೆಲ್ಲ ಬೆಂಬಲ ಕೊಡ್ತೀನಿ ಅತ್ತಂದೆ ಬೇತೆ ಪೂರ ಸಂಘಟನೆಲ್ಲ ಬೆಂಬಲ ಕೊಡ್ತೀನಿ ಸ್ವಂತ ಬ್ಯಾನರ್ಡ್ ಹೋರಾಟ ಮಂದಿರಿ. ಬಟ್ ತುಳುನಾಡ ರಕ್ಷಣಾ ವೇದಿಕೆ ಸ್ವಂತ ಬ್ಯಾನರ್ಡ್ ಪಾದಯಾತ್ರೆ ಮಂತದನ್ನು ಅವಲೌಲಿ ಇಡೀ ಮಂಗಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಅಲ್ಪ ಪಾದಯಾತ್ರೆ ಮಂತ ಸಾಧಾರಣ 50,000 ಜಾಸ್ತಿ ಕರಪತ್ರ ವಿತರಣೆ ಮಂತಂದು ರಥಯಾತ್ರೆ ಮಂತದೆ ಎಂಕುಲು ಫಸ್ಟ್ ಡೇ ರಥಯಾತ್ರೆ ಮನ್ಪದ ಪಂಡ ಎಂಕುಲು ಅವಲೌಲಿ ಇಡೀ ಪೂರ ಇವನ್ ದಕ್ಷಿಣ ಕನ್ನಡದ ಪೂರ ದೇವಸ್ಥಾನ ಪೂರ ಇವನ್ ಅಲ್ಪ ನಮ್ಮ DC ಆಫೀಸ್ ಸ್ಟಾರ್ಟ್ ಆಯ್ನ ಎಂಡ್ ಐನಿ ಉಳ್ಳಾಲ ದರ್ಗಡ್ ಇಡೀ ಸುಬ್ರಹ್ಮಣ್ಯ ಅವಲು ಮೂಲ ಪ್ರೋಗ್ರಾಮ್ ಇಟ್ಲ ಎಂಗ್ಲು ರಥಯಾತ್ರೆ ಮೂಲಕ ಪ್ರತಿಯೊಂದು ಏರಿಯಾ ಸಂಪರ್ಕ ಮಂದದು ಒಂಜಿ ಆ ನೇತ್ರಾವತಿದ ಕಾವುನು ಫುಲ್ ಜನಕ್ಲಿಗೆ ಮುಟ್ಟವನೊಂಜಿನ ಕೆಲಸನ ಮಂತದೆ 5 ಬೊಕ್ಕ ಪೂರ ಇವನ್ ಚರ್ಚ್ಲೆಡ್ ಇವನ್ ಕೊರಗಜ್ಜ ಟೆಂಪಲ್ ಬೇತೆ ಕಡೆ ದೇವರ ಮೊರೆ ಕಾರ್ಯಕ್ರಮ ಅಂತ ಅಂಚೆ ವಿಶಿಷ್ಟ ರೀತಿ ಅದು ತುಳುನಾಡ ರಕ್ಷಣಾ ವೇದಿಕೆ ಒಂಜಿ ನೇತ್ರಾವತಿ ವಿಷಯ ಬಾರಿ ಮಲ್ಲ ಒಂಜಿ ಹೋರಾಟ ಮಂದಿರ ಬೊಕ್ಕ ತುಳುನಾಡ ರಕ್ಷಣಾ ವೇದಿಕೆದ ಹೋರಾಟ ಏರು ಪುರ ಭಾಗಿಯಾತೇರು ಹೆಚ್ಚಿನ ಕುಲು ಇನಿ MLA ಆತೇರು ಯಾಪನ್ನ ಆ ಸಂದರ್ಭ ಏರು ಪುರ ಇನಿ ಎಂಗ್ಲನ ಇನಿ ನಿಕ್ಲು ವಾಟ್ಸಪ್ ಫೇಸ್ಬುಕ್ ಎಂಗ್ಲನ ಕೆಲವು ತೂಂಡ ಗೊತ್ತಾಪನ ಫೋಟೋಸ್ ಇನಿ ಎಂಗ್ಲೊಟ್ಟಿಗೆ ಆ ಟೈಮ್ ತುಳುನಾಡ ರಕ್ಷಣಾ ವೇದಿಕೆ ಬ್ಯಾನರ್ದ ಎಂಗ್ಲು ಉಪವಾಸ ಸತ್ಯಾಗ್ರಹ ಅಥವಾ ಬೇರೆ ಬೇತೆ ಮಂತಿನಪ್ಪ ಏರು ಎಂಗ್ಲೊಟ್ಟಿಗೆ ಬೆಂಬಲಾದ ಹೋರಾಟ ಮಂತಿದ್ದಾರ ಹಕ್ಕುಲೇಟ್ ಹೆಚ್ಚಿನ ಜನಕ್ಕೂ ಇನಿ MLAs ಅಂತ ಆತೇರು ತುಳುನಾಡ ರಕ್ಷಣಾ ವೇದಿಕೆದ ಮುಖಾಂತರ ನೇತ್ರಾವತಿ ಹೋರಾಟ ಮಲ್ಲ ಒಂಜಿ ಐದ ಒಂಜಿ ಸ್ವಿಂಗ್ ಇಡೀ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟ ಒಂಜಿ ಪ್ರಚಾರ ತಿಕ್ಕುಲ ಕಾರಣ ದಯಪನಂಡ ಇವನ್ ನಮ್ಮ ಮುಲ್ಪ ದಕ್ಷಿಣ ಕನ್ನಡ ಇವನ್ ಬಂದ್ ಕಾಲ್ ಕೊಡ್ದಿತ್ತ ಅಪ್ಪಗೆಲ್ಲ
ಇವನ್ ಮಲ್ಲ ಡಿಸ್ಕಷನ್ ಇವನ್ ಸ್ಟೇಟ್ ಲೆವೆಲ್ ಚಾನಲ್ ಆತಿಜಿ ಮುಲ್ಪ ನಮ್ಮ ಚಾನಲ್ ದಕ್ಷಿಣ ಕನ್ನಡದ ಪೂರ ಚಾನಲ್ ದಕ್ಕಲು ಆಯ್ತಾವೆ ಎಕ್ಸ್ಪೋಸ್ ಬಂತಲ್ಲ ಸ್ಟೇಟ್ ಚಾನಲ್ ದಕ್ಕಲು ಮಲ್ಲವಾದಕ್ಕೆ ಬೆಲೆ ಕೊಡ್ತಿದ್ದಾರೆ ಆಣ ತುಳುನಾಡು ರಕ್ಷಣಾ ವೇದಿಕೆ ದಕ್ಕಲು ಕನ್ನಡ ಚಿತ್ರರಂಗನ ಎಂಕುಲು ಬ್ಯಾನ್ ಮನ್ಪ ಪನ್ನಗ್ಗ ನಿರಂತರ ರಡ್ಡು ದಿನ ಪೂರಾ 24/7 ಇಡೀ ಸ್ಟೇಟ್ ಚಾನಲ್ ಆಯ್ತ ಬಗ್ಗೆ ಡಿಸ್ಕಷನ್ ಇತ್ತಂದೆ ಪನ್ನಡ ಇವನ್ ಟಿವಿ ಡಿಸ್ಕಷನ್ ಒಂಜಿ ಮೇಟಿ ಎನ್ನ ಒಂಜಿ ಎಂಗ್ಲನ ತುಳುನಾಡು ರಕ್ಷಣಾ ವೇದಿಕೆದ ಒಂಜಿ ಎಂಗ್ಲನ ಒಂಜಿ ಹೋರಾಟದ ಒಂಜಿ ಚಿತ್ರ ಬರೋದಿತ್ತು ಪಿರೊಂಜಿ ಮೇಟಿ ಜಯಮಾಲ ಪಾತ್ರ ಸಾರಾ ಗೋವಿಂದ್ ಪಾತ್ರ ಬೇತೆ ಬೇತೆ ಜನಗಳು ಪಾತ್ರ ನಂಚಿನ ಒಂಜಿ ಚಿತ್ರಣ ಸಂತಲ ತುಳುನಾಡು ರಕ್ಷಣಾ ವೇದಿಕೆ ಆ ರೀತಿಯ ಹೋರಾಟ ಮಂತ್ರ ಬಂದ ಜನಗಳಿಗೆ ತುಂಡ ಗೊತ್ತಾಪುಂಡು ಇನ್ನಿಲ್ಲ ಸಂತಲ ಆಯ್ತು ಗೂಗಲ್ ಸರ್ಚ್ ಮಂತ್ರ ನೇತ್ರಾವತಿದ ಬಗ್ಗೆ ಆ ರೀತಿಯಾದ ತುಳುನಾಡು ರಕ್ಷಣಾ ವೇದಿಕೆ ಹೋರಾಟ ಮಂತ್ರ ಬಂದು ಜನಗಳಿಗೆ ಗೊತ್ತುಂಟು ಅಂತೂ ನೇತ್ರಾವತಿ ನಮ್ಮ ಜೀವನದಿ ನೇನು ವರಿಪೆರೆ ಮಾಡೋದು ಒಂಜಿ ಮಲ್ಲ ಹೋರಾಟ ಮಂತಿನಟ್ಟು ತುಳುನಾಡು ರಕ್ಷಣಾ ವೇದಿಕೆದ ಪಾತ್ರ ಭಾರಿ ಮಲ್ಲ ಉಂಡು ಪಂಡೊಂದು ತುಳುನಾಡು ರಕ್ಷಣಾ ವೇದಿಕೆ ಕೇವಲ ಪ್ರತಿಭಟನೆಗೆ ಸೀಮಿತ ಆಯ್ನ ಸಂಸ್ಥೆ ಹತ್ತಂದು ಯಾನು ಎನ್ನೆಂದಿಲ್ಲ ದಯಪಂಡ ಬೇತೆ ಬೇತೆ ಕಡೆಕ್ಲೆಡು ನಿಕ್ಲು ಬೇತೆ ಬೇತೆ ರೀತಿಯ ಸಹಾಯ ಮಂತದಿನ ಉದಾಹರಣೆ ಉಂಟು ಉದಾಹರಣೆಗೆ ಪನ್ಪುಂಡ ಒಂಜಿ ವೃಕ್ಷ ಸಂಸ್ಥೆ ಐತ ನೆಟ್ಟು ನಿಕ್ಲು ಒಂಜಿ ಆ ಒಂಜಿ ವೃಕ್ಷಡು ಸಂತರಿಸ್ತಾರೆ ಏನಕ್ಕೆಲ್ಲ ಕಷ್ಟವನ್ನು ಗಮನಕ್ಕೆ ತಂದು ನಿಕ್ಲು ಅವಳು ಅಂತ ಬೇಲೆ ಮಾಡ್ತಿದ್ದಾರೆ ಐತ ವಿಷಯ ಎಂಚಂದು ಬನ್ನ ವೃಕ್ಷ ಬಿಸ್ನೆಸ್ ಸೊಲ್ಯೂಷನ್ ಪನ್ಪಿನ ಒಂಜಿ ಸಂಸ್ಥೆ ಐಟ್ ಸುಮಾರು ಜನಕ್ಕಲು ತನ್ನ ಮಗಲ್ನ ಮದಿಮೆಗೋಸ್ಕರ ಹತ್ತನಾಂಡ ತನ್ನ ಒಂಜಿ ಏನು ಫ್ಯೂಚರ್ ದಾಲನೆ ಎನ್ನ ಜೀವನಕ್ಕೆ ಒಂಜಿ ಓಲ್ಡ್ ಏಜ್ ಟೈಮ್ಗೆ ಹೆಂಗೆ ಹೆಲ್ಪ್ ಅವು ಪನ್ಪಿನ ಸೇವಿಂಗ್ ಮಂತಿನ ಅಕ್ಕಲು ಪೂರ ಪಾಪ ಅಕ್ಕಲು ಪೂರೆಲ್ಲ ಒಂಜಿ ಕಾಸನ್ನು ಒಂಜಿ ವೃಕ್ಷ ಬಿಸ್ನೆಸ್ ಸೊಲ್ಯೂಷನ್ ಪನ್ಪಿನ ಒಂಜಿ ಸಂಸ್ಥೆಗೆ ಪಾಡ್ದಿತ್ತೇರಿ ಆಂಡ ಸಂದರ್ಭದ ಅದನ್ನು ಆ ವ್ಯಕ್ತಿ ಅಕ್ಕಲು ವ್ಯಕ್ತಿನಕ್ಕಲು ಬಲಿತಿನ ಸಂದರ್ಭಡ್ ಹೆಚ್ಚಿನ ಜನ ಸಂತ್ರಸ್ತೆಯರ್ನಕ್ಕಲು ತುಳುನಾಡು ರಕ್ಷಣಾ ವೇದಿಕೆಯನ್ನು ನಂಬದು ಬತ್ತೇರಿ ಆಂಡ ಈತಿನಟ ಮಸ್ತ್ ಸಂಸ್ಥೆಲು ಬಲ್ತದು ಪೋತ ಆಂಡ ತುಳುನಾಡು ರಕ್ಷಣಾ ವೇದಿಕೆದ ಹೋರಾಟದಾದ್ರ ಇನ್ನು ಈ ಒಂಜಿ ಬ್ಲೇಡ್ ಕಂಪನಿಯಿಂದಾಗಲು ರಡ್ಡರ ವರ್ಷ ಜೈಲು ಕುಲ್ಲ ನಂಚಿನ ಕೆಲಸ ಮಂತದಂಡೆ ದೇಪನಡ ಅಕ್ಲೆಗೆ ಇತ್ತೆ ಅವತ್ತಂದೆ ಹೆಚ್ಚಾದ COD ತನಿಖೆ ಆತ ಬೇಗಡ್ ಕೊರ್ಪುಜೇರ್ ಆಂಡ ಎಂಕ್ಲನ ಹೋರಾಟದ ಫಲರ್ದು COD ಸಂತ ತನಿಖೆ ಆದ ಇತ್ತೆ ಇವನ್ ಚಾರ್ಜ್ ಶೀಟ್ ಆತಂದು ಇವನ್ ರಡ್ಡರ ವರ್ಷದ ಬೊಕ್ಕಕ್ಲೆಗೆ ಇತ್ತೀಚೆಗೆ ಬೇಲ್ ತಿಕ್ಕದಂಡು ಆಂಡ ಎಂಕ್ಲೆಗೆ ನಿರೀಕ್ಷೆ ಉಂಡು ನನಾಡಲ ಜನಕ್ಲೆಗೆ ಕಾಸು ತಿಕ್ಕು ಪನ್ಪನ ಇವನ್ ಅಗ್ರಿಗೋಲ್ಡ್ ಆತು ಪೇರೆ ಮಿಸರೆ ಒಂದು ಬೇತೆ ಬೇತೆ ಸಂಸ್ಥೆಗಳ ಜನಕ್ಕೆ ಲಕ್ಷಾಂತರ ಕಾಸು ಪೋತಲು ಆಂಡ ವೃಕ್ಷದ ಬಗ್ಗೆ ಎಂಗ್ಲು ನಿರಂತರ ಹೋರಾಟ ಮಾಡೋದಿಲ್ಲ ಇತ್ತೆಲ್ಲ ಆಯ್ತ ಬಗ್ಗೆ ಎಂಗುಲು ಆಯ್ತ ಬಗ್ಗೆ ನಿರಂತರವಾದ ಎಂಗ್ಲು ಹೋರಾಟ ಮಾಡೋದು ವೃಕ್ಷದ ಲೆಕ್ಕನೆ ಅಗ್ರಿಗೋಲ್ಡ್ ಉಳ್ಳ ಕಾಸು ಪಡ್ಲಕ್ಕಲು ಮಸ್ತ್ ಜನ ಉಳ್ಳೇರು ಮಸ್ತ್ ಜನ ಐತೆ ಆ ಕಾಸಿಗೆ ಬಡೋದು ತಡವರಿಸೊಂದುಳ್ಳೇರು ನೆತ್ತ ಬಗೆಟ್ ದಾದ ನಿಕುಲು ಗಮನ ಎಂಕುಲು ಅದ ಪಂಡ ಎಂಕ್ಲನ ಒಂಜಿ ದುಮ್ಮೂರು ದಿಂಚೆ ಎಂಕ್ಲನ ಒಂಜಿ ಸಂಘಟನೆ ಎಂಕ್ಲನ ಒಂಜಿ ನೀತಿ ಉಂಡು ದತ್ತ ಪಂಡ ಎಂಕುಲು ಎಥಿಕ್ಸ್ ದಿ ಒಂದ ಎಂಕುಲಿನ ಜನಕ್ಲೆನ ಪನ್ಪ ಬೇತೆ ಏರಣ್ಣಲ ಹೋರಾಟ ಮಂತುಂಡ ಅಕ್ಲೆನ ಮೈಕ್ ನಿಕ್ಕುಲು ದೆತ್ತೊಂದು ನಿಕ್ಕುಲಕ್ಕೆ ಹೋರಾಟ ಮನ್ಪೊಚ್ಚಿ ದೇಪನ ನಿಕ್ಕುಲು ಅಕ್ಲೆ ಬೆಂಬಲ ಕೋರ್ಲೆ ದೇಪನ ಅಗ್ರಿಗೋಲ್ಡ್ ಬಗ್ಗೆ ಬೇತೆ ಜನಗಳೇ ಅಕ್ಲೆ ಹೋರಾಟ ಮಂದದಿಲ್ಲ ಅಪ್ಪ ಅವಲು ಪೋದು ನಮ್ಮ ಅಕ್ಲಿಗೆ ಇಂಟರ್ಫಿಯರ್ ಮಂತನಾಡ ಎಂಕ್ಲೆ ಕರೆಕ್ಟ್ ಆಯ್ತ ಬಗ್ಗೆ ಅಪ್ಪ ಅಲ್ಪ ಏರ ಬೆಂತಿನ ಕುಲ್ಲೇರು ಅಕ್ಲೆ ನಮ್ಮ ಅವು ಮಿಸ್ಗೈಡ್ ಮಂತಿಲ ಕಾಪುಂಡು ವೃಕ್ಷ ಪಂಡ ಎಂಕುಲು ಫಸ್ಟ್ ಇರ್ದು ಕಮಿಷನರ್ಗೆ ಎಂಕ್ಲು ಮೆಮೊಡಮ್ ಕೊರ್ಪೊರೇಟ್ ದಿಂಚ DC ಆಫೀಸ್ ಇದು ಪ್ರತಿಭಟನೆ ದಿಂಚ ಪ್ರತಿಯೊಂದು ಸಂದರ್ಭಡ್ಲ ಎನ್ನ ಮಿತ್ತು ಬಾರಿ ಆಯ್ತು ಬೆದರಿಕೆ ಎಲ್ಲ ಬೈದಂಡು ಕಷ್ಟಲ ವಯಸ್ಸು ಅಂಜದಪ್ಪನಾಗ ವೃಕ್ಷ ಬಿಸ್ನೆಸ್ ಸೊಲ್ಯೂಷನ್ ವಿಷಯ A to Z ದುಂಬುಳ್ಳ ಹೆಂಗೆ ಕಷ್ಟ ಬೈದೆ ನನ್ನಲ್ಲ ಕಷ್ಟ ಬರೋದಿಲ್ಲ ಹೆಂಗೆ ಎನ್ನ ಆ ವಿಷಯ ಎಂಕುಲು ನ್ಯಾಯವಾದ ಹೋರಾಟ ಇತ್ತ ಮುಟ್ಲ ಕೈ ಬಿಡ್ತಿದ್ದ ಸುಮಾರು 160 ಸ್ಪೆಷಲ್ ಕೇಸ್ ಮಾಡ್ದ ಇವನ್ ಬೇತೆ ಹೂವೇ ಬ್ಲೇಡ್ ಕಂಪನಿಂದ ಆತಿಜಿ ಎಂಕ್ಲೆ 160 ಕೇಸ್ ಸಪ್ರೇಟ್ ಪ್ರೈವೇಟ್ ಕೇಸ್ ಎಲ್ಲ ಎಂಕ್ಲು ಪಾಡ್ಪದೆ ಎಂಕುಲು ಅಂಚದಪ್ಪನಾಗ ಎಂಕಲನ ಆ ವಿಷಯಡ್ಲ ಬೆಂಬಲ ಕೊಡ್ತಾ ಅಂಚೆನೆ ಚಿಂತನ್ ಮಾರ್ಕೆಟ್ ಪನ್ಪಿನ ಒಂಜಿ ಕಂಪನಿ ಇತ್ತು ಜನಕ್ಲೆಗೆ ಅನ್ಯಾಯ ಮಂದಿನಪ್ಪ ಅಕ್ಲೆ ಮೋಸ ಅನ್ನಗಲ ಎಂಕುಲು ಅಕ್ಲೆಗೆ ಅಕ್ಲೆನ ಪರವಾದ ಎಂಗ್ಲು ಹೋರಾಟ ಮಂದ ಅಕ್ಲೆ ನ್ಯಾಯದ ಪದ ಕೊಡ್ತಾ ಅವತ್ತಂದು ಇವನ್ ಬೇತೆ ಬೇತೆ ಇವನ್ ಕಟ್ಟಡ ಮಲ್ಲ ಕಟ್ಟಡ ನಿರ್ವಾಹಕ ಸಂಸ್ಥೆದ ಬಗ್ಗೆ ಎಲ್ಲ ಅನ್ಯಾಯ ಅನಾಗ ಅಕ್ಲೆ ಲೇಬರ್ನ ಅಕ್ಲೆಗೆ ಕಾಸು ದೆಪ್ಪದ ಕೊರನೆಗೆ ಎಂಕುಲು ಐಕ್ ನ್ಯಾಯದ ಕೊಡ್ತಾ ಈ ಮುರಣಿ ತಾನೇ ಇವನ್ ಟಾಗೋರ್ ಪಾರ್ಕ್ದ ಪಿರಾಡ್ ಒಂಜಿ ಅಲೆಕ್ಸಾಂಡರಿಯಾ ಪಂದೊಂಜಿ ಮಲ್ಲೊಂಜಿ ಬಾಂಬೆದ ಕಂಪನಿಯಿಂದ ಅಕ್ಕಲು ತೊಂದರೆ ಮಂದದ ಬಲ್ಪಿನ ಪರಿಸ್ಥಿತಿ ಇತ್ತೇರಿ ಅಪ್ಪಗ ಆ ಸಂದರ್ಭ ಎಂಗ್ಲು ಹೋರಾಟ ಮಂದ ನಿರಂತರ ಸದ 15 ಎಂಕುಲು ಎಂಗ್ಲು ಆ ಗೇಟ್ದ ಎದುರು ಹೋರಾಟ ಮಂತದ್ದು ಮುರಣಿ ನ್ಯಾಯ ತಿಕ್ಕದು ಪ್ರತಿಯೊಬ್ಬರಿಗೆಲ್ಲ ಹೆಚ್ಚಿನ ಲೇಬರ್ನಾಗಲೇ ಚೆಕ್ಸ್ ಅಂತ ಕೊರ್ರಿಯರಿ ಪ್ರತಿಯೊಬ್ಬರಲ್ಲಿ ಹೆಚ್ಚಿನಕ್ಲೆ ಕೆಲವು 1.4 ಲಕ್ಷ ಕೆಲವು 2 ಲಕ್ಷ ಕೆಲವು 5 ಲಕ್ಷ ಪ್ರತಿಯೊಬ್ಬರಿಗೆಲ್ಲ ಕಾಸು ಕೊರ್ಪುನಂಚಿನ ಎಂಗ್ಲು ಸಹಾಯ ಮಂತ ದೇಪನ್ನಡ ತುಳುನಾಡಿಗೆ ಏತೆ ದೂರದ್ದು ಬಂಗಾಳದ್ದು ಒರಿಸ್ಸರ್ದು ಪಾಪ ತನ್ನ ಬಂಗಿದ ಬಡವಗೋಸ್ಕರ ಬೈದೇರಿ ಆಂಡ ಎಂಕುಲು ಏರ್ ಕಷ್ಟಕ್ಕೆ ಬೈದೇರಿ ಅಕ್ಲೆ ಪರವದು ಅಂತದ ಹೆಂಗೆ ಖಾಲಿ ತುಳುವರಿಗೆ ಮಾತ್ರ ಸಪೋರ್ಟ್ ಮಾಡ್ತದೆ ತುಳುನಾಡು ಏರಿತ್ತಂಡಲ್ಲ ಏರ್ ಅನ್ಯಾಯ ಆಗ್ತಾರೆ ಏರ್ ತೊಂದರೆ ಅಕ್ಲೆ ಸಪೋರ್ಟ್ ಮಾಡ್ತದ ಅಂಚೆನೆ ಲಾಸ್ಟ್ ಟೈಮ್ ನಿಕ್ಲಿಗೆ ಒಂಜಿ ವಿಷಯ ಎಲ್ಲೆಲ್ಲ ವಿಷಯ ಪಣ ಮಸ್ತ್ ಉಂಟು ಈರೆಲ್ಲ ಗೊತ್ತುಂಟು ನಮ್ಮ ಚಾನಲ್ನ ಕೆಲಸದ ಬರ್ತಂದ್ರೆ ಬ್ರಿಡ್ಜ್ ಒಂಜಿ ಆರು ಒಂಜಿ ರಾತ್ರಿ ಒಂಜಿ ಪುಂಜವು ಆರು ತೊಂದರೆ ಆಪನಾಗ ಟೈಮ್ ಉಂಡು ಅರೆಗೆ ಎಂಕುಲು ಅರ್ನ ಕೆಬಿಟಿ ಕೆಕ್ಕಿಳ್ಳು ಪುರೈತಂದು ಅರೆಗೆ ಎಂಕುಲು ಸ್ಟೇಷನ್ಗೆ ಎಂಕುಲು ರಿತಮ್ ಪೋದು ಸ್ಟೇಷನ್ದ ಮುಖಾಂತರ ಅಕ್ಲೆ ಇಲ್ಲ ರಿತಮ್ ಪೋತಿನ ಅದು ಪೆರರು ಅಂಚಿನ ಸುಮಾರು ಕೆಲಸ ಮಾಡ್ದೆ ಇವನ್ ಸರ್ವಿಸ್ ಟು ಏರ ಪಂಡ ಎಂಗ್ಲ ಮಾಡುಡೊಂಜಿ ಬಾಲೆಗೆ ತೊಂದರೆ ಆಯ್ನಾಗ ಬೆಚ್ಚ ನೀರು ಬೂರ್ನಾಗಂಡ ಎಂಗ್ಲು ಕಾಸ್ತ ಹೆಲ್ಪ್ ಮಂದ ಅಂಚೆನೆ ಚಂದ್ರಪಾಲ್ ಪನ್ಪಿನಾರ್ನ ಮಿಸಸ್ಗೆ ತೊಂದರೆ ಎಂಗ್ಲು ವೈಯಕ್ತಿಕವಾದ ದಿನನಿತ್ಯ ಎಂಗ್ಲ ಬೇತೆ ಬೇತೆ ಸರ್ವಿಸ್ ಕ್ಯಾರೆ ಮನ್ ಅವೇನು ಎಂಕುಲು ಮಲ್ಲ ಅದು ಅವನು ಎಕ್ಸ್ಪೋಸ್ ಮಾಡ್ಬೋದು ಯಾಪಂಡ ಅವು ಎಂಕುಲು ಆಲ್ಮೋಸ್ಟ್ ಎಂಕುಲು
ಸಹಾಯ ಮಂತೊಂದಿಲ್ಲ ಪೇಷಂಟ್ ಅದು ಪೇರರು ಕ್ಯಾನ್ಸರ್ ರೋಗಿ ಅದು ಪೇರರು ಅವು ನಿರಂತರವಾದ ಒಂಜಿ ರೀತಿಯ ಎಂಕ್ಲನ ಸೇವಾ ಕಾರ್ಯಕ್ರಮ ಐತೊಟ್ಟಿಗೆ ಮಂತೊಂದಿಲ್ಲ ಸರ್. ತುಳುನಾಡು ರಕ್ಷಣಾ ವೇದಿಕೆ ಪ್ರತಿಭಟನೆ ಒಟ್ಟೊಟ್ಟಿಗೆ ಸೇವಾ ಕಾರ್ಯಗಳ ಮಂತೊಂದುಂಡು ಜನಕುಲ್ನ ವಿಶ್ವಾಸನ ಪಡೆದುಂಡು ಇತ್ತೆ ಹೋರಾಟ ಆತನ ಜನಕುಲ್ನ ಬೇಲೆ ಅಂತ ಬಂದಾಗ ನಮ್ಮ ಒಂಜಿ ರಾಷ್ಟ್ರೀಯ ಹೆದ್ದಾರಿನೇ ತೂವಲಿ ತೊಕ್ಕೋಟು ಹೊಡೆದು ಇತ್ತೆ ಕುಡ್ಲಾಗ ಮೂಲ ಪೋಪುನಿಂದ ಬಂಡ ಒಂಜಿ ಶಿಕ್ಷೆ ಏಪತ್ತುಂಡಲ್ಲ ಪಂಪೆಲ್ ಬ್ಲಾಕ್ ತೊಕ್ಕೋಟು ಬ್ಲಾಕ್ 1 ಗಂಟೆ 2 ಗಂಟೆ ತಡ ಆಪುನಂಚಿನ ಒಂಜಿ ಸಂದರ್ಭಗಳು ಮುರಣಿ ನಮ್ಮ ಸಂಸದರು ಕೋಡೆ ಒಂಜಿ ಹೇಳಿಕೆ ಕೊರಿಯರು ಆಜಿ ತಿಂಗೊಲ್ದೊಲ ನನ್ನ ಬೇಲೆ ಮುಗಿತಿಜಿನ ಟೋಲ್ ಗೇಟನ್ನು ಬಂದ್ ಮಾಡ್ಪೋಂದು ಇಂಚಿತ್ತಿನ ಹೇಳಿಕೆ ನಾನು ಕೊರೊಂದೇ ದಯಪಂಡ ಆರು ಚುನಾವಣೆ ದುಂಬು ಬಂಡೇರು ಮೇ 30 ಹಾಕಲು ಕೆಲಸ ಬಿಡ್ದು ಕೊರ್ಪೇರು ಮನ್ಪನ ಭರವಸೆ ಕೊಡ್ತೇನೆ ಯಾನಕ್ಕೇನು ನೀ ಆ ಟೋಲ್ ಗೇಟನ್ನು ಸುರುಕು ಬಂದು ಬಂದದ್ದು ಬೊಕ್ಕ ಬೇಲೆ ಮನ್ಪೇರು ದಯಪಂಡ್ರೆ ಬಲ್ಲಿ ಹಾಕಿಲ್ಲ ನೇಟ್ ದುವೇ ಒಂಜಿ ದುರಂತ ಪಂಡ ನೇಟ್ ನಮ್ಮ ಯಾನ್ MP MLA ಪನ್ಪುಚಿ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ನಮ್ಮ ತುಳುನಾಡದ ರಾಜಕಾರಣಿ ನಕ್ಲ ಇಚ್ಛಾಶಕ್ತಿ ಕೊರತೆ ಇಂಚಿನ ಪರಿಸ್ಥಿತಿ ಬೈದಂಡು ಇನ್ನು ತುಳುನಾಡು ರಕ್ಷಣಾ ವೇದಿಕೆ ಪನ್ಪೆ ಸಂಘಟನೆ ಸ್ಥಾಪನೆ ಮನ್ಪೆ ನುವೇ ಕಾರಣ ದಾಪಂಡ ಯಾನು ದುಂಬು ರಾಜಕೀಯ ಪಾರ್ಟಿ ಬೇತೆ ಪಾರ್ಟಿ ಯಾನು ಕಾರ್ಪೊರೇಟರ್ ಅದು ಬೇತೆ ಎಂಕ್ ನೇತ ಬಗ್ಗೆ ಕೆಲಸದ ಅನುಭವ ಇತ್ತಿ ನಡೆದ ಐಟು ಪುರ ಇಂಕ ಸಾಕಾದ ಯಾನು ಇಂಚಿನ ಸಂಘಟನೆ ಓಪನ್ ಬಂದಿದೆ ದಾಪಂಡ ಎಂಕ್ಲಿಗೆ ಬೇರೆ ಬೇಜಾರಾದ ದಾಪಂಡ ನುವೇ ತಮಿಳ್ನಾಡು ಅವಾರ್ಡ್ ಬೇತೆ ಒಂಜಿ ಅಲ್ಪದ ಒಂಜಿ ಇಚ್ಛಾಶಕ್ತಿ ಬಂಡ ಅಕ್ಕುಲಿ ಇಂಚಿನ ಸಂದರ್ಭವನ್ನು ಅಕ್ಲಿಗೆ ತನ್ನ ಊರುಗದ ಫಸ್ಟ್ ದೂಪೇರು ಊರುಗದ ನ್ಯಾಯ ಓಡು ಊರುದಕ್ಲೆ ಬೇಲೆ ತಿಕ್ಕೋಡು ಊರುದಕ್ಲೆಗೆ ಅನುದಾನ ಬರೋಡು ಇವನ್ ಅಲ್ಪ ಹೈದರಾಬಾದ್ ಹೈಕೋರ್ಟ್ ಪೀಠ ಓಡಾನಾಗ ಇಡೀ ವಕೀಲರು ರಾಜಕಾರಣಕ್ಕೂ ಪೂರಲ್ಲ ರೋಡ್ಗೆ ಬರ್ತದೆ ಹೋರಾಟ ಮಾಡ್ತಾರೆ ಮಲಮಲ್ಲ ಕ್ರಾಂತಿಕಾರಿ ಹೋರಾಟ ಆಂಡ್ ಅವೇ ನಮ್ಮ ತುಳುನಾಡದ ಮುಲ್ಪ ಅಂಚೆ ಹೋರಾಟ ಇಜ್ಜಿ ಇವನ್ ಕಂಬಲದ ವಿಷಯ ನಮ್ಮ ಸಾಧಾರಣ 1-2 ವರ್ಷದೆತ್ತ ನಮ್ಮ ಕರೆಕ್ಟ್ ಅದೊಂಜಿ ರಾಷ್ಟ್ರಪತಿ ಅಂಕಿತ ಬರ್ರೆ ಅವೇ ತಮಿಳ್ನಾಡು ಖಾಲಿ 48 ಗಂಟೆ ಜಲ್ಲಿಕಟ್ಟು ಪನ್ಪಿನ ಅಂಚಿನಟ್ಟು ಜಿಯೋಪೂಪನ ಅಂಚಿನ ಒಂಜಿ ಕ್ರೀಡೆಗಿಲ್ಲ 48 ಗಂಟೆ ಒಂಜಿ ನ್ಯಾಯದ ಪಂದ್ಯ ಕೊಡ್ತಾರೆ ಇವನ್ ನಮ್ಮ ಚಿತ್ರರಂಗದ ವಿಷಯ ಆಡೋದು ನೀ ತುಳು ಚಿತ್ರರಂಗದ ವಿಷಯ ಯಾನು ಮಸ್ತ್ ನಮ್ಮ ಸಂಘಟನೆ ಮಸ್ತ್ ಕೆಲಸ ಬಂದೊಂದು ಇವನ ಚಿತ್ರದ ತಂಡದ ಕುಲವಾಡು ನಿರ್ಮಾಪಕರವಾಡು ಇನ್ನಿಲ್ಲ ಎಂಕ್ಲನ ತುಳುನಾಡು ರಕ್ಷಣಾ ವೇದಿಕೆ ಪ್ರತಿಯೊಂದು ಎಂಕ್ಲ ಫಸ್ಟ್ ಬುಲಾವ್ ಕೊರೊಂದಿಲ್ಲ ದ್ಯಾಪಂಡ ತುಳು ಚಿತ್ರರಂಗದ ವಿಷಯ ಎಂಕ್ಲು ಓಪನ್ ಎಂಕ್ಲು ಪಾತ್ರ ಹೊಂದಿಲ್ಲ ದ್ಯಾಪಂಡ ಎಂಚ ಕನ್ನಡ ಚಿತ್ರರಂಗಗಾಡು ಇವನ ತಮಿಳ್ ಚಿತ್ರರಂಗ ಅದು ಮಲಯಾಳಿ ಚಿತ್ರರಂಗ ಎಂಚ ಅಲ್ಪದ ಪ್ರಾದೇಶಿಕ ಚಿತ್ರಗಳಿಗೆ ಎಂಚ ಗೌರವ ತಿಕ್ಕೊಂಡು ಅಂಚೆನೆ ತುಳುನಾಡು ತುಳು ಪಿಕ್ಚರ್ಗೆ ಗೌರವ ತಿಕ್ಕೊಂಡು ಬಂದು ಎಂಕುಲು ಐತ ಬಗ್ಗೆ ಹೋರಾಟ ಮಾಡೋದಿಲ್ಲ ಅಂಚ ಒಂಜಿ ಬಂದತ್ತೆ ಎಂಕ್ಲು ವಿಸ್ತಾರವಾದ ಎಂಕ್ಲಿನ ವಿಷಯ ಪನೇರ ಇವನ್ 2 ಗಂಟೆ ಇದು ಜಾಸ್ತಿ ಬೋಡವು ದ್ಯಾಪಂಡ ಈ 1 ಗಂಟೆ ಎಂಕ್ಲಿಗೆ ಸೀಮಿತ ದ್ಯಾಪಂಡ ಎಂಕ್ಲು ಮಂತಿನ ಒಂಜಿ ಕೆಲಸ ಪಂಡ ಇವನ್ ನಿಖಿಲ್ ಗೂಗಲ್ ಮೂಲಕ ತಗೊಂಡ ತುಳುನಾಡು ರಕ್ಷಣಾ ವೇದಿಕೆ ಆದ ಕೆಲಸ ಮಂದನ ಪಂಡ ಇವನ್ ನಿಖಿಲ ಮೊಬೈಲ್ ಸರ್ಚ್ ಮಾಡ್ಕೊಳ್ಳಿ ಆ ರೀತಿ ಅದು ಪ್ಲಸ್ ಎಂಕುಲು ಮಂತಿನ ರಿಸಲ್ಟ್ ತಗೊಳ್ಳಿ ದ್ಯಾಪಂಡ ಎಂಕುಲು ರಿಸಲ್ಟ್ ಎತ್ತು ಕೊಡ್ತಾ ಆಲ್ಮೋಸ್ಟ್ ಕೇವಲ ಬಾಯ್ಡ್ ಪಾತಿರ್ನಿ ಖಾಲಿ ಪೇಪರ್ ಕೊಟ್ಟು ಪ್ರೆಸ್ ಕಾನ್ಫರೆನ್ಸ್ ಎಂಕುಲು ನ್ಯಾಯಯುತ ಹೋರಾಟ ಮಾಡಿದೆ ಎಂಕುಲು ಜಯತೆ ಪದ ಕೊಡ್ತಾ ಆತ್ಮೀಯ ವೀಕ್ಷಕ ಬಾಂಧವರೇ ತುಳುನಾಡ ರಕ್ಷಣಾ ವೇದಿಕೆಯ ಸ್ಥಾಪಕಾಧ್ಯಕ್ಷರು ಶ್ರೀಯುತ ಯೋಗೀಶ್ ಕುಮಾರ್ ಶೆಟ್ಟಿ ಜಪ್ಪು ನಮ್ಮೊಟ್ಟಿಗೆ ಉಳ್ಳರು ಪುಸಕುರಲ್ದ ವಿಶೇಷ ಪಾತ್ರಕ್ಕೆ ತಟ್ಟು ತುಳುನಾಡ ರಕ್ಷಣಾ ವೇದಿಕೆ ಎಂಚ ಬೊಳೆಂಡು ಏಪ ಬೊಳೆಂಡು ಆ ರೀತಿ ತನ್ನ ಕಾರ್ಯಚಟುವಟಿಕೆಯಲ್ಲಿ ಮಂತೊಂದು ಬರೋದುಂಡು ನೆತ್ತ ಬಗೆಟ್ ನಮ್ಮ ಈ ಒಂಜಿ ಪೊಸಕುರಲ್ದ ಪಾತ್ರಕ್ಕೆ ತಟ್ಟು ಪಾತ್ರ ಒಂದುಲ್ಲ ಈತ ಈ ಪಾತ್ರ ದುಂಬರಿಸ ಒಂದು ಯೋಗೀಶ್ ಕುಮಾರ್ ಶೆಟ್ರೆ ತುಳುನಾಡ ರಕ್ಷಣಾ ವೇದಿಕೆ ತುಳುನಾಡದ ಅಭಿವೃದ್ಧಿಗಾದು ತುಳುನಾಡದ ಒಂಜಿ ಹಿತರಕ್ಷಣೆಗಾದು ಬೇತೆ ರೀತಿಯ ಬೇಲೆನ ಮಂತಿನೇನು ಪಡ್ಡಾರು ಇತ್ತೆ ತುಳುಗು ಒಂಜಿ ಮಾನ್ಯತೆ ದೊರಕೋಡು ರಾಷ್ಟ್ರ ಮಟ್ಟದ ಮಾನ್ಯತೆ ದೊರಕೋಡು ಎನ್ಮನೆ ಪರಿಚಯದಾಗು ತುಳು ಸೇರ್ಪಡೆ ಆವಡು ಪನ್ಪುನ ಒಂಜಿ ಮಲ್ಲ ಪಾತೆರಲು ಮಲ್ಲ ಹೋರಾಟಲು ಕೇನೊಂದುಂಡು ಒಂಜಿ ಬಡಿದು ತುಳುನಾಡುವೇ ಒಂಜಿ ಬೋಡು ತುಳು ರಾಜ್ಯ ಆವಡು ಪನ್ಪುನಂಚಿನ ಒಂಜಿ ಬೇಡಿ ಕೆಲವು ಕಡೆರ್ದು ಬರೋದುಂಡು ಇನ್ನೆತ್ತ ಬಗ್ಗೆ ಟೆಂಚಿನ ಪನ್ಪರು ಭಾಷೆ ಪನ್ನಂಡ 2000 ಇಸವಿದ ಒಂಜಿ ಇತಿಹಾಸ ಇತ್ತಿನ ಭಾಷೆ ಪಂಚದ್ರಾವಿಡಡು ಒಂಜಿ ತುಳು ಭಾಷೆ ಪಂಡ ಒಂಜಿ ಐತಾಯಿನೇ ಶ್ರೀಮಂತಿಗೊಂಡು ಐತಾಯ್ತೆ ಹಿರಿಯತೆ ಉಂಡು ಐತಾಯ್ತಿನ ಕೆಲ ಬೋಡನ್ ಶಾಸನ ತಿಕ್ಕದ ಬೇತೆ ನಮ್ಮ ಈ ತುಳುನಾಡಿನ ಹಳಪರಾಜರು ಬೇತೆ ನಮ್ಮ ರಾಜೇರ್ನಕ್ಕಲು ಒಂಜಿ ಆಳ್ವಿಕೆ ಮಂತಿನತ ಬಗ್ಗೆ ಒಂಜಿ ಇತಿಹಾಸ ಉಂಡು ವಿಜಯನಗರದ ಸಾಮ್ರಾಜ್ಯ ಕೃಷ್ಣರಾಜ ಐತ ಒಡೆಯರ್ಲ ಐತ ಕೃಷ್ಣರಾಜ ನಮ್ಮ ವಿಜಯನಗರ ಸಾಮ್ರಾಜ್ಯದ ಒಂಜಿ ನಮ್ಮ ದೊರೆ ಸಂತಲ ತುಳು ಪಾತ್ಯರು ಬಂದೊಂದಿತ್ತೇರಿ ಇವನ್ ನಮ್ಮ ಪೇಜಾವರ್ಧ ಸ್ವಾಮೀಜಿ ಇತ್ತೆಲ್ಲ ಸೈನ್ ಪಾಡು ಪಂಡ ತುಳು ಸೈನ್ ಪಾಡು ಅಂಚೆ ಎತ್ತೆ ಕಡೆ ತುಳುತ್ತ ತಾಳೆಗರಿ ಅವಡು ಬೇತೆ ಗರಿಲ ಸಂತ ಮೂಲಕ ನಮಗೆ ತುಳುತ್ತ ಇತಿಹಾಸ ನಮ್ಮ ತೋಜಿದು ಬೈದಂಡು ಆ ರೀತಿಯಾದ ಒಂಜಿ ಅಂಚೆನೆ ಇವನ್ ತುಳುನಾಡದ ಒಂಜಿ ಸಂಪ್ರದಾಯ ಅದು ಪೆರರು ಭೂತಾರಾಧನೆದು ಪೆರರು ಒಂಜಿ ಅಲ್ಪದ ದೈವದ ಒಂಜಿ ಪದ್ಧತಿ ಅದು ಪೆರರು ಮುಲ್ಪದ ದೇವಸ್ಥಾನದ ಕಟ್ಟುಲು ಅದು ಪೆರರು ಮುಲ್ಪದ ಒಂಜಿ ಜನಕುಲು ಈ ನಮ್ಮ ಹಿರಿಯದ ಗಡಿಪತ್ತಿನ ಸಿಸ್ಟಮ್ ಅದು ಪೆರರು ಬೇತೆ ರೀತಿಯಾದ ನಮ್ಮ ಆಚಾರ ವಿಚಾರದ್ದು ನಮ್ಮ ಇನ್ನು ತುಳುನಾಡು ಪನ್ಪಿನ ಭಯಂಕರ ಒಂದು ಶ್ರೀಮಂತಿಕೆ ತೋಜಿ ಪದ ಅಂಚೆನೆ ತುಳುನಾಡದ ಜನಕುಲ್ ಅಂಚೆನೆ ಇನ್ನು ದೇಶ ವಿದೇಶಡು ಓಲು ಪೋಂಡಲ್ಲ ತುಳುವೇರು ಓಲು ಕೆಲಸ ಮನ್ಪುಂಡಲ್ಲ ಅಕ್ಕಲು ಅಲ್ಪ ಯಶಸ್ಸ ಪೇರ್ ಪಂಡ ತುಳು ವೈರ್ ಪಂಡ
ಪಂಡ ಪ್ರೀತಿ ಪಾತ್ರದಲ್ಲಿ ತುಳುವೇರು ಜನಕಲು ವಿಶ್ವಾಸದಕ್ಕಲು ತುಳುವೇರನ್ನ ನೇಪಾಳ ನಂಬಿಕಸ್ತನಕ್ಕೆ ಪಂಪಿನ ರೀತಿ ಇಲ್ಲ ನಮ್ಮ ವಿಶ್ವ ಮಟ್ಟದ ಇನಿ ನಮ್ಮ ಯಾವ ಬಿ ಆರ್ ಶೆಟ್ಟರು ಬೇತೆ ಬೇತೆ ರೀತಿಯಾದ ಇನಿ ವರ್ಲ್ಡ್ ವೈಡ್ ನಮ್ಮ ಕುಲಿನಿ ಏತೆ ಕಡೆ ಇವನ್ ಸಂಸದಿಲ್ಲ ಕೆಲವು ಆಸ್ಟ್ರೇಲಿಯಾದ ಬೇತೆ ಬೇತೆ ಕಡೆ ಇಟ್ಲ ಆಯ್ಕೆ ಆತಿ ನಂಚಿನ ನಮ್ಮ ಕೇಂದ್ರ ಅಂಚದುಪ್ಪನಾಗ ಅಂಚಿನೊಂಜಿ ತುಳು ಭಾಷೆಗೆ ಈತಿನಟೊಂಜಿ ಎನ್ಮನೆ ಒಂಜಿ ಪರಿಚಯದ ಸೇರ್ಪಾರತಿ ತುಳು ಭಾಷೆಗೊಂಜಿ ಇನಿ ಪ್ರಮಾಣ ವಚನ ನಮ್ಮ ವಿಧಾನಸೌಧದ ಒಂಜಿ ದತ್ತನ್ ರಾಪುಜಿ ಪನ್ನಂಡ ಬಾರಿ ಮಲ್ಲೊಂಜಿ ನಮಕೊಂಜಿ ಒಂಜಿ ನಮಕೊಂಜಿ ಅವಮಾನದ ಸಂಗತಿ ಈ ಬಕ್ಕ ಇನಿ ಹಬ್ಬಕ್ಕ ಪನ್ಪಿನೊಂಜಿ ಪ್ರಥಮ ಸ್ವತಂತ್ರ ಮಹಿಳೆ ಅಂಚಿನ ಒಂಜಿ ಮಹಿಳೆಯನ್ನೊಂಜಿ ಒಂಜಿ ಇನಿ ಇವನ್ ಒಂಜಿ ರೈಲ್ವೆ ಸ್ಟೇಷನ್ ಗಾಡು ಒಂಜಿ ಏರ್ಪೋರ್ಟ್ ಗಾಡು ಒಂಜಿ ಇನಿ ಒಂಜಿ ಪಾರ್ಲಿಮೆಂಟ್ ಆವಡು ಅಂಚಿನ ಅರ್ನೊಂಜಿ ಒಂಜಿ ಅಲ್ಪೊಂಜಿ ಫೋಟೋ ಇಜ್ಜಿ ಪನ್ನಂಡ ಬಾರಿ ಬೇಜಾರು ಅಂಚದಪ್ಪನಾಗ ಎಂಕುಲು ಕಿತ್ತೂರು ರಾಣಿ ಚೆನ್ನಮ್ಮಗೆ ಎಂಚ ಗೌರವ ತೆಗೆದು ಝಾನ್ಸಿ ರಾಣಿಗೆ ಎಂಚ ಗೌರವ ತೆಗೆದು ಅಂಚೆನೆ ನಮ್ಮ ತುಳುನಾಡದ ಮಹಾಪುರುಷರನ್ನ ಕೋಟಿ ಚೆನ್ನ ಅದಿಪ್ಪಾರು ಇನಿ ನಮ್ಮ ಹಬ್ಬಕ್ಕ ಅದಿಪ್ಪಾರು ಬೇತೆ ಬೇತೆ ಜನಕ್ಲೆ ಹಿರಿಯರ್ ನಕ್ಲೆಗೆ ಮುಲ್ಪದ ಕವಿ ನಕ್ಲೆಗೆ ಅವಡು ಸ್ಥಾನಮಾನ ತಿಕ್ಕೊಡಂಡ ಮುಲ್ಪ ತುಳುಕು ಎನ್ಮನೆ ಪರಿಚಯದ ಸೇರ್ಪಂಡ ಬೋಡಾಯನ ಅನುದಾನ ಬರರೆ ಸಾಧ್ಯ ಉಂಟು ಸರ್ಕಾರದ ಆಯ್ನದ ಗೌರವ ತಿಕ್ಕರ ಸಾಧ್ಯ ಉಂಟು ಅಂಚದ ಐಕ್ ಮಸ್ತ್ ಬೇತೆ ಬೇತೆ ರೀತಿ ಹೋರಾಟ ಹಾಕೊಂಡು ಆಂಡಲ್ಲ ಆ ಹೋರಾಟ ಯಾರು ದ್ಯಾಪಣ್ಣ ನಮ್ಮ ಖಾಲಿ ಅಪ್ಲಿಕೇಶನ್ ಬರಂಡ ಪ್ರಯೋಜನ ಹೆಜ್ಜಿ ನಮ್ಮ ಬೀದಿಗಿರಿ ಜೊತೆ ಹೋರಾಟ ಮಾತ್ರ ಸಾಧ್ಯ ದ್ಯಾಪಣ್ಣ ಮುರಡಿ ಲಾಸ್ಟ್ ಟೈಮ್ ಒಂಜಿ ತುಳು ಅಕಾಡೆಮಿದ ಆಳ್ಲ ಬಿ ಕೆ ಹರಿಪ್ರಸಾದ್ ರಾಜ್ಯಸಭಾ ಸದಸ್ಯರು ಆರ್ಲೊಂಜಿ ಭಾಷಣ ಬಣ್ಣ ಬಂದಿರಿ ಏಪ ಮುಟ್ಟ ನಿಕ್ಲಿಗೆ ಬೀದಿಗೆ ಜಾತು ಹೋರಾಟ ಮನ್ಪುಜರ ಆತನಟ ನಿಕ್ಲಿಗೆ ತುಳುನಾಡಿಗೆ ಎನ್ಮನೆ ಪರಿಚಯದ ಸೇರ್ಪೇರ ಹಾಪುಜಿ ಏಪ ನಿಕ್ಲಿಗೆ ಒಂಜಿ ಪೊಲಿಟಿಕಲ್ ಅದು ಇಶ್ಯೂ ಹಾಪುಂಡ ಅಪಗ ಬೆಲೆ ಬರ್ಪುಂಡು ಪೊಲಿಟಿಕಲ್ ಅದು ಏಪ ಇಶ್ಯೂ ಆಪುಜ ಆತಿನಟ ನಿಕ್ಲಿಗೆ ಅವು ಕರೆಕ್ಟ್ ಅದು ತಿಕ್ಕರ ಸಾಧ್ಯ ಅಂಚದಪ್ಪನಾಗ ಎಂಕುಲು ತುಳುನಾಡ ರಕ್ಷಣಾ ವೇದಿಕೆ ಎಂಕ್ಲಿನ ಪ್ರತಿ ಎಂಕುಲು ನವಂಬರ್ ಒಂಜೇಕಲ್ಲ ಎಂಕುಲು ಬೇಡಿಕೆ ಒಂದಿಲ್ಲ ದಾದಪ್ಪಣ್ಣ ಎಂಕ್ಲಿನ ಬೇಡಿಕೆ ಮಂಡ ರೈಲ್ವೇನ ಪ್ರತ್ಯೇಕ ರೈಲ್ವೆ ವಲಯ ಮನ್ಪೋಡು ದಾಪಣ್ಣ ಬೇಜಾರು ಹಾಪನ್ ಮಂಡ ಇತ್ತೆಲ್ಲ ನಮ್ಮ ಒಂಜಿ ರೈಲ್ವೇದ ಇಂಚಿನಾಂಡ ಕೆಲಸ ಅವಡ ನಮ್ಮ ಪಾಲ್ಘಾಟ್ಗೆ ಅಲರ್ಪನಂಚ ಪರಿಸ್ಥಿತಿ ಉಂಟು ಮಂಗಳೂರು ಪನ್ಪಿನ ಇಂಚಿನ ಈತ ಮಲ್ಲ ಒಂಜಿ ನಮ್ಮ ಬಜೆಟ್ದ 30% ನಮ್ಮ ಟ್ಯಾಕ್ಸ್ ಪೇಯರ್ ನಮ್ಮ ಆತ ಹೈ ಟ್ಯಾಕ್ಸ್ ಕಟ್ಟು ನಮ್ಮಜಿ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆಗಳ ಇತ್ತೆ ಮುಟ್ಟಲ ಒಂಜಿ ನಮ್ಮ ಒಂಜಿ ಮಂಗಳೂರಿಗೆ ಒಂಜಿ ಪ್ರತ್ಯೇಕ ವಲಯ ಆತಿಜಿ ಎಂಚಿನೆತ್ತುಂಡಲ್ಲ ನಮ್ಮ ಮುರಣಿ ಸಂತಲ ಒಂಜಿ ರಡ್ಡ್ ಟ್ರೈನ್ ಆಂಡಲ್ಲ ಅವು ನಮ್ಮ ಕಣ್ಣೂರು ಪೋಂಡು ಅವಾಗ ಬೇಜಾರಾಪುಂಡು ಇವನ್ ಅಂತಾರಾಷ್ಟ್ರೀಯದ ಒಂಜಿ ವಿಮಾನ ನಿಲ್ದಾಣ ಅದನ್ನ ಏತೆ ವರ್ಷದ ಆಂಡೆ ಸದರ 40 ವರ್ಷದ ಜಾಸ್ತಿ ಆಂಡಲ್ಲ ಇಂಚಿ ಇತ್ತೀಚೆಗೆ ನಮ್ಮ ಅಂತಾರಾಷ್ಟ್ರೀಯ ವಿಮಾನ ನಿಲ್ದಾಣ ಅವೇ ಕಣ್ಣೂರುಡು ಕೇವಲ 4 ವರ್ಷ 5 ವರ್ಷದ ಪರತ್ತದ ರೈಲ್ವೆ ನಮ್ಮ ವಿಮಾನ ನಿಲ್ದಾಣಕ್ಕೆ ಇಂಟರ್ನ್ಯಾಷನಲ್ ಏರ್ಪೋರ್ಟ್ ತಿಕ್ಕೊಂಡು ಡ್ಯಾಪನ್ನಂಡ ನಮ್ಮ ಮುಲ್ಪದ ಬೇಡಿಕೆದ ಒಂಜಿ ಇಚ್ಛಾಶಕ್ತಿ ಮುಲ್ಪ ಕರೆಕ್ಟ್ ಜಂಜದಪ್ಪನಾಗ ನಮ್ಮ ಖಡಕ್ಕಾದ ಪ್ರತಿಯೊಲ್ಲ ಬೀದಿ ಜಾತದ ನಮ್ಮ ಆಯ್ನ ಒಂಜಿ ಹೋರಾಟ ಮಾತ್ರ ತುಳು ನೆನ್ಮನೆ ಪರಿಚಯದ ಸೇರ್ಪಾರೆ ಸಾಧ್ಯ ಉಂಟು ಸರ್ ಏನು ಪಂಡ ವಿಷಯದ ಬಗ್ಗೆ ಪಾತ್ರ ಪಂಡ ಮಸ್ತ್ ಉಂಟು ದಯಪಂಡ ರೈಲ್ವೆ ವಲಯ ಪ್ರತ್ಯೇಕ ವಿಷಯದ ತೊಂಡ 1 ಗಂಟೆ ಹಿಡ್ದಿಲ್ಲ ಹೆಚ್ಚು ದಯಪಂಡ ನಮ್ಮ ಮಾರ್ನೆಮಿ ಕಟ್ಟೆಡು ಒಂಜಿ ಫ್ಲೈಓವರ್ ಅವಡು ಒಂಜಿನ ಅಂಡರ್ ಪಾಸ್ ಅವಡು ಪನ್ಪುನ ಬೇಡಿಕೆ ಬಾರಿ ವರ್ಷದುಂಟು ಎಂಕುಲ ಬಗ್ಗೆ ಎತ್ತ ನಿರಂತರ ಹೋರಾಟ ಬಂದದಿಲ್ಲ ಎಂಕುಲು ಆಂಡಲಾಕೆ ಏನು ಅಂಚೆ ಪರಿಸ್ಥಿತಿ ಇಜ್ಜಿ ಇವನ್ ಮುರಣಿ ಇವನ್ ನಮ್ಮ ವೈಗೆ ಬಜಾರ್ದ ಅಲ್ಪ ಒಂಜಿ ಇವನ್ ಅಲ್ಪ ಒಂಜಿ ಗೂಡ್ ಶೆಡ್ ಉಂಡು ಅಲ್ಪ ಆ ಏರಡಿ ಏತೆ ಜನಕ್ಕೆ ಕಿಡ್ನಿ ಪೇಷಂಟ್ ಅದೇ ಅಕ್ಲಿಗೆ ಸಮಸ್ಯೆ ಉಂಟು ಪ್ರಾಬ್ಲಮ್ ಆಯ್ನ ಬಗ್ಗೆ ಎಂಕುಲು ಮುರಡಿ ಬೀದಿ ಜೊತೆ ಹೋರಾಟ ಮಂದಿ ಬಕ್ಕ ಇಮಿಡಿಯೇಟ್ ಐತ ಬಗ್ಗೆ ಆಕ್ಷನ್ ತಗೊಂಡೇರಿ ಎಂಕುಲು ಬೀದಿಗೆ ಜೊತೆ ಹೋರಾಟ ಮಂದಿ ಬಕ್ಕ ಐತ ಆಯರ್ ಅಥಾರಿಟಿ ಜನಕಲು ಬತ್ತಿ ಬಕ್ಕ ಎಂಕುಲು ಎಂಕ್ಲಿಗೆ ಆಯ್ಕಿದೆ ಬೆಲೆ ತಿಕ್ಕು ನಿಜಿನ ಅಲ್ಪದ ಮಸ್ತ್ ಜನಕ್ಲಿಗೆ ತೊಂದರೆ ಆಪನ ಸಂದರ್ಭಕ್ಕಿತ್ತನ್ನು ಅಂಚದಪ್ಪನಾಗ ಈ ಪ್ರತ್ಯೇಕ ವಲಯ ಯಾವಡು ಪಂದು ಮಸ್ತ್ ಇವನ್ ಮಮತಾ ಬ್ಯಾನರ್ಜಿ ಉಪ್ಪನಾಗನೇ ಎಂಕುಲು ಪಂದಿತ್ತೇರಿ ಇನಿ ನಮ್ಮ ಕುಡ್ಲದ ರೈಲ್ವೆ ಸ್ಟೇಷನ್ ಅಪ್ಪರ್ ಗ್ರೇಡ್ ಮನ್ಪೇರು ಪಂದೆ ಇವನು ಏತೆ ರೈಲ್ವೆ ಸ್ಟೇಷನ್ಗೆ ಅವಡು ಬಸ ರೈಲು ಬರ್ರೆ ಇತ್ತಂದು ಓಲ ಇವನ ಆತ ಸಕ್ಸಸ್ ಬಾರಿ ಬೇಜಾರು ಈ ವಿಷಯ ಒಂದು ಪ್ರತ್ಯೇಕ ವಿಷಯ ಅದೇ ನಮ್ಮ ಪಾತೆರಲ್ಲಿ ಇನಿ ತುಳುನಾಡ ರಕ್ಷಣಾ ವೇದಿಕೆ ತನ್ನ 10ನೇ ವರ್ಷಕ್ಕೂ ತಯಾರಾಗೋದುಂಡು ಮುರಾಣಿ ನಿಖಲ 10ನೇ ವರ್ಷದ ತಯಾರಿದ ಒಂಜಿ ಸುದ್ದಿಲು ಬತ್ತಲು ದಶಮ ಸಂಭ್ರಮದ ಸಂದರ್ಭಡು ಈ ದಶಮ ಸಂಭ್ರಮ ತುಳುನಾಡ ರಕ್ಷಣಾ ವೇದಿಕೆ ಆ ರೀತಿ ಆಚರಿಸಾರ ರೂಪುರೇಷೆಲ್ಲ ಆತಂಡ ನಾಡವು ಎಂಚುಂಡು ಎಂಕುಲು ದಶಮ ಸಂಭ್ರ ಬಾರಿ ಪೊರ್ಲುಡು ಮನ್ಪೋಡೊಂದು ಈ ಸತಿ ಎಂಕುಲು ಯೋಚನೆ ಮಂತದ ಮಸ್ತ್ ಜನ ಸಾಹಿತಿ ನಕಲು ಮಸ್ತ್ ಜನ ಹಿರಿಯರ್ ನಕಲು ಅವಡು ಕುಡ್ಲಾಡು ಮಸ್ತ್ ಜನ ಎಂಕ್ಲೆ ಸಂಪರ್ಕ ಮಂತೆ ದ್ಯಾಪನಂಡ ಎಂಕುಲು ಮಸ್ತ್ ಹೋರಾಟದ ಮೂಲಕ ಎಂಕುಲು ಮಂತದ ಅಂಚೆನೆ ಕೆಲವುದ ಎಂಕುಲು ಸಮಾವೇಶಲ ಮಂತದ ದುಂಬು ನಮ್ಮ ಮಸ್ತ್ ಜನ ನಮ್ಮ ವಿದ್ಯಾಣ್ಣನಂಚಿನ ಮಸ್ತ್ ಜನ ಎಂಕ್ಲೆ ಗೌರವಾನ್ವಿತ ವ್ಯಕ್ತಿ ನಕ್ಲೇನು ತುಳುಗೋಸ್ಕರ ಸೇವೆ ಮಂತಿ ನಕ್ಲಿಗೆ ದುಂಬು ಎಂಕುಲು ಸನ್ಮಾನ ಮಂತದ ಅಂಚೆನೆ ಈ ಸತಿ ಎಂಕುಲು ಮಲ್ಲ ಮಟ್ಟಡೊಂಜಿ ಕಾರ್ಯಕ್ರಮ ಪಾಡೊಂದಿಲ್ಲ ಆ ಕಾರ್ಯಕ್ರಮದ ರೂಪರೇಷ ಪಂಡ ಕಾಣಿಡ್ದು ಬಯ್ಯ ಮುಟ್ಟೆ ಕಾರ್ಯಕ್ರಮ ಅನ್ಪಡೋದಿಲ್ಲ ರಾತ್ರಿ ಮುಟ್ಟಲ್ಲಿ ಕಾರ್ಯಕ್ರಮ ಅನ್ಪಡೋದಿಲ್ಲ ಟೌನ್ ಓಲ್ಡ್ ಎಂಕುಲು ಯೋಚನೆ ಮಂತದ ಪೂರ ಮೈಟಲ್ ಎಂಕುಲು ಓಲ್ಡ್ದ ಇವನೇ ನಮ್ಮ
ವಸ್ತು ಸಂಗ್ರಹಾಲಯ ಜನಕ್ಲೆಗ್ ದುಂಬುದ ಎಂಚಿನ ಪರತ ಸಾಮಾನು ತೊಜಿ ಪವನಂಚಿನ ಅದು ಪೇರರು ಬಕ್ಕ ಅಲ್ಪದ ನಮ್ಮ ಇವನ ಮಹಿಳೆಯರಿಗೆ ರಂಗೋಲಿ ಸ್ಪರ್ಧೆ ಅದು ಪೇರರು ಮಹಿಳೆಯರು ನಮ್ಮ ತುಳುನಾಡದ ಪುಂಜೋಲು ಆಚಾರ ವಿಚಾರ ಅದು ಪೇರರು ಬಕ್ಕ ಇನಿ ತುಳುತ ಎನ್ಮನೆ ಪರಿಚಯದಾಗ ಸೇರ್ಪೊನೆಂಚಿನಂಜಿ ಸೆಮಿನಾರ್ ಅದು ಪೇರರು ಮಲ್ಲ ಮಲ್ಲ ಒಂಜಿ ಸಂಪನ್ಮೂಲ ವ್ಯಕ್ತಿನ ರೊಪ್ಪಡದ ಅದು ಪೇರರು ನಮ್ಮ ಮುಲ್ಪದ ಬಹು ಭಾಷಾ ಕವಿಗೋಷ್ಠಿ ಅದು ಪೇರರು ಅಂಚಿನ ಸಿನಿಮಾ ಒಂಜಿ ಪರ್ಬ ಬನ್ಪಿನ ರೀತಿ ಆಡು ಬೇತೆ ಬೇತೆ ರೀತಿಯಾದ ಎಂಗ್ಲು ವೈಭವೀಕರಣವಾದ ಜನಕ್ಲೆಗ್ ಪೂರ ಇನ್ವಾಲ್ವ್ಮೆಂಟ್ ಮನ್ಪಿನ ಕಾರ್ಯಕ್ರಮ ಅಂತಲ್ಲ ಅಂಚೆನೆ ದೇಶ ವಿದೇಶಡ್ ಏರು ಪುದರ್ ಪೋತಿನ ತುಳು ಪರವೈನ ಅಕ್ಲೆಗೊಂಜಿ ರೆತ್ತದೊಂಜಿ ಸನ್ಮಾನ ಮನ್ಪನ ಕಾರ್ಯಕ್ರಮ ಅಂಚೆನೆ ಮಸ್ತ್ ರೀತಿದ ಎಂಕುಲೊಂಜಿ ಇಂಕುಲು ಯೋಜನೆ ಪಡ್ದ ಕಾಂಡೆಡ್ದು ರಾತ್ರಿ ಮುಟ್ಟ ಒಂಜಿ ಕಾರ್ಯಕ್ರಮ ಐಟ್ ಇವನ ಮಧ್ಯಾಹ್ನ ಒನಸ್ ಬೇತೆ ಬೇತೆ ರೀತಿದ ಕೊರ್ಪು ಲೆಕ್ಕ ನಮ್ಮ ತುಳುನಾಡ್ದ ಒನಸ್ ತೆನೆಸಿದೆಲ್ಲ ಬಗ್ಗೆ ಎಲ್ಲ ಎಂಗ್ಲು ಪರಿಚಯ ಮನ್ಪಡೋದಿಲ್ಲ ಬೇತೆ ಬೇತೆ ರೀತಿಯಾದ ಎಂಕ್ಲನ ಮಸ್ತ್ ಜನಟ ದೇತ ಬಗ್ಗೆ ಸಲಹೆ ಸೂಚನೆಯಿಂದ ಆ ಬಗ್ಗೆ ಎಂಕುಲು ದುಂಬದ ಎಂಕುಲು ಪತ್ರಿಕಾಗೋಷ್ಠಿ ದೇತ ಬಗ್ಗೆ ಕರೆಕ್ಟ್ ಎಂಕುಲು ನಿಮ್ಮಂತ ತುಳುನಾಡ ರಕ್ಷಣಾ ವೇದಿಕೆದ ದಶಮ ಸಂಭ್ರಮ ಅವು ಖಾಲಿ ತುಳುನಾಡ ರಕ್ಷಣಾ ವೇದಿಕೆ ಸೀಮಿತ ಅದು ಕೂಡ ತುಳರೆಕ್ಕೆ ಬೇತೆ ಬೇತೆ ಗಣ್ಯರನ್ನು ಸೇರಿಸೋದು ಒಂದು ಸಮಿತಿ ಮಾಡ್ಕೊಂಡು ಆಲೋಚನೆ ತುಳುನಾಡ ರಕ್ಷಣಾ ವೇದಿಕೆ ಖಾಲಿ ಐತ ಆರ್ಗನೈಸಿಂಗ್ ಮಾತ್ರ ಐವೇನೇ ದಾದ ಪಂಡ ಐತ 10ನೇ ದಶಮಾನೋತ್ಸವ ಸಂಭ್ರಮ ಬಟ್ ಐಟ್ ಪೂರ ಗಣ್ಯರ್ನಕ್ಲೆ ಏರು ನಮ್ಮ ತುಳುಪರವಾಯಿನ ಏರು ಕೆಲಸ ಮನ್ಪೇರು ತುಳುತ ಬಗ್ಗೆ ಅಭಿಮಾನ ಅಕ್ಲೇನ ಪೂರ ಸೇರ್ಪದ ಸಮಿತಿ ಮಂತಂದಲ್ಲ ಎಂಗ್ಲು ಯಾರ ರಕ್ಷಣಾ ವೇದಿಕೆದ ಒಂಜಿ 10ನೇ ದಶಮಾನೋತ್ಸವದ ಕಾರ್ಯಕ್ರಮ ಐಕ ಹಣಕಾಸು ಮೂಲ ಎಂಚಿನ ಐಕ ಕ್ರೋಢೀಕರಣ ಮನ್ಪೋಡು ಅವು ಎಂಕುಲು ಮನ್ಪುವ ಬಟ್ ಆಂಡ ಐತ ಇಡೀ ಕಾರ್ಯಕ್ರಮದ ಚೌಕಟ್ಟನ್ನು ಪೂರ ಮನ್ಪುನ ಎಂಚ ಪಂಡ ವಿದ್ಯಾರ್ಥಿನ ಮಸ್ತ್ ಜನ ನಮ್ಮ ಏರು ತುಳುಪರವಾಯಿನ ಏರು ಇಲ್ಲರೆ ಅಕ್ಲೇನ ಸೇರ್ಪದ ಐಕ ಒಂಜಿ ಮಲ್ಲ ಮಟ್ಟದ ಸಮಿತಿ ಮನ್ಪಡ ದಾಪಂಡ ಒಂದು ಎಲ್ಲೇ ಕಾರ್ಯಕ್ರಮ ಮತ್ತೆ ಎಂಗ್ಲನ ಯೋಚನೆ ಮನ್ಪ ಸುಮಾರು ಒಂದು 5 ಲಕ್ಷ ರೂಪಾಯಿದ ಒಂಜಿ ಖರ್ಚದೊಂಜಿ ಬಜೆಟ್ ಪಾಡ್ದ ಅಂಚಿನೊಂಜಿ ಯೋಚನೆ ಮಂತದ್ದು ಲೈಟ್ ಬಾರಿ ಪೊರ್ಲು ಮಂತದೊಂಜಿ ಕಾರ್ಯಕ್ರಮ ಮನ್ಪೊಡು ಬಂದು ಯೋಚನೆ ಮಂತದ ದೇವೇರ್ನ ಒಂಜಿ ನಮ್ಮ ಮುಲ್ಪದ ದೈವ ದೇವರನ ಆಶೀರ್ವಾದ ಇತ್ತು ನಾವೇನು ಪೊರ್ಲದು ಮನ್ಪೊಡೊಂದಿಲ್ಲ ದಾಪಂಡ ನಮ್ಮಡ ದಾಲ ಇಜ್ಜಿ ಎಂಚಿನ ತುಳುನಾಡು ಎಂಚಿನಾಡ ಕೆಲಸ ಅವಡಂಡ ಮುಲ್ಪ ದೈವ ದೇವರನ ಆಶೀರ್ವಾದ ಇಜ್ಜಿಂದ ಒವೇ ಒಂಜಿ ಕಡ್ಡಿ ತುಳುನಾಡ ರಕ್ಷಣಾ ವೇದಿಕೆದ ದಶಮ ಸಂಭ್ರಮದ ಈ ಒಂಜಿ ತಯಾರಿದ ಸಂದರ್ಭಡು ತುಳುನಾಡದ ತುಳು ಸಂಸ್ಕೃತಿದ ವಿಚಾರಲು నేను వరిపున బకెట్ ತುಳುನಾಡ ರಕ್ಷಣಾ ವೇದಿಕೆದ ದುಂಬುದ ದಾದಾಂಡ್ಲ ಯೋಜನೆలుంಡ ಎಂಕಲನ ಯೋಜನೆಲು ಎಂಕಲನ ಮೇನ್ ಪಂಡ ತುಳುನಾಡ ರಕ್ಷಣಾ ವೇದಿಕೆ ಯೋಜನೆಗಳು ಪಂಡ ಒಂಜಿ ಎಂಕುಲು ಪನ್ಲೆಕನೆ ಎನ್ಮನೆ ಪರಿಚಯದಾಗ ಎಂಕಲನ ಹೋರಾಟಗ ನಿರಂತರ ಆದುಪ್ಪುಂಡು ಸೇರ್ಪಾನ ಅಂಚೆನೆ ಹೈಕೋರ್ಟ್ದ ಪೀಠನ ಕುಡ್ಲಡೊಂಜಿ ಆವಡು ಬಂದು ಮಸ್ತ್ ಎಂಗ್ಲ SP ಚಂಗಪ್ಪ ಅದು ಪೇರೆ ಬೇತೆ ಬೇತೆ ಎಂಗ್ಲ ವಕೀಲ ಸಂಘ ಅಧ್ಯಕ್ಷರನ್ನ ಲಾಸ್ಟ್ ಟೈಮ್ ಎಂಗ್ಲ ಪಾತಿದ್ದೇರಿ ಈ ಬಗ್ಗೆ ಎಂಗು ಲೈವ್ ಡಿಸ್ಕಷನ್ ಮಸ್ತ್ ಸತಿ ಎಂಗ್ಲಡ ಅಕ್ಕಲು ಮನವಿ ಮಂದಿರಿ ನಿಕ್ಕುಲು ಬೀದಿ ಜಪ್ಪು ಪಂದು ಅಕ್ಕಲ ಸಾಕಾರ ಕೊರ್ಪೆ ಬಂದಿರಿ ಅವು ಹೈಕೋರ್ಟ್ ಪೀಠ ಒಂಜಿ ರಚನೆ ಆವಡು ಪನ್ಪಿನ ಮಂಗಳೂರಿಗೆ ಒಂಜಿ ಪ್ರತ್ಯೇಕ ವಲಯ ನಿರ್ಮಾಣ ಆವಡು ರೈಲ್ವೆ ವಲಯ ನಿರ್ಮಾಣ ಆವಡು ಬಕ್ಕ ಕುಡ್ಲದ ಏರ್ಪೋರ್ಟ್ನ ಇವನ್ ಮಸ್ತ್ ಎಕ್ಸ್ಟೆನ್ಷನ್ ಮಂದೊಂಜಿ ಡೆವಲಪ್ಮೆಂಟ್ ಪಡ್ದು ದಾಪಂಡ ಲಾಸ್ಟ್ ಟೈಮೇ ಅವಳು ಅವಘಡ ಅದು 5 ಬಕ್ಕಲ ರಡ್ಡು ಬೇತೆ 5 ಬಕ್ಕಲ ಒಂಜಿ ವಿಮಾನದ ಒಂಜಿ ಅವಘಡ ಒಂಜಿ ಎಲ್ಲೆ ಮಟ್ಟ ತತ್ತುಪೊಂಡು ಅಂಚಿನ ಬೇತೆ ಬೇತೆ ರೀತಿ ಅಂಚಿನ ಇವನ್ ಮಸ್ತ್ ಇವನ್ ನಮ್ಮ ಸ್ಮಾರ್ಟ್ ಸಿಟಿ ಇನ್ನು ಪನ್ನೊಂದಿಲ್ಲ ತುಳುನಾಡಿಗೆ ಇನ್ನು ಕುಡ್ಲನ ಒಂಜಿ ಸ್ಮಾರ್ಟ್ ಸಿಟಿ ಅದು ಆಯ್ಕೆ ಆದಿತ್ತು ಆಂಡ ಬೇಜಾರು ಪಂಡ ಇನ್ನಿಲ್ಲ ಒಂಜಿ ಸ್ಟೇಟ್ ಬ್ಯಾಂಕ್ ಕರೆಕ್ಟ್ ಆದ ಬಸ್ ಸ್ಟ್ಯಾಂಡ್ ಇಜ್ಜಿ ಕರೆಕ್ಟ್ ಆದ ಮಾರ್ಕೆಟ್ ಕರೆಕ್ಟ್ ಆದ ವ್ಯವಸ್ಥೆ ಇಜ್ಜಿ ಇನ್ನು ರೋಡ್ ಇವನ್ ಎಕ್ಕಡೆ ಅನ್ ಪನ್ಲೆಕ್ಕನೆ ಎಕ್ಕಡೆ ಒಂಜಿ ಯಾರೋ ಹೆಂಗೆ ನೆನಪು ಅಂಚಿನ ಮಸ್ತ್ ಹೋರಾಟ ಹೆಂಗೆ ಕೈ ಪನಿಯರ ಮರತು ಪೋತ ಇವನು ಮೀನ್ದ ಲಾರಿದ ಮಸ್ತ್ ಸಮಸ್ಯೆ ತಿಂದು ಈ ಮೇಡ್ದು ಪೋನಾಗ ತಲಪಾಡಿ ಮುಟ್ಟ ಪೋನಾಗ ಓಪನ್ ನೀರು ಬಿಡೊಂದು ಪೋಪೇರು 5 ಬಕ್ಕ ಬಂದ್ ಮನ್ಪೇರಿ ಎಂಕುಲು ಮೀನ್ದ ಲಾರಿದ ವಿಷಯ ಎಂಕುಲು ಹೋರಾಟ ಮಂತದ್ದು ನ್ಯಾಯದ ಒಪ್ಪದು ಕೊಡ್ತಾ ಅಂಚ ಬೇತೆ ಬೇತೆ ವಿಷಯ ಮುಲ್ಪ ತೊಂದರೆ ಅವೇನು ಮನ್ಪೋಡು ಪ್ಲಸ್ ಇವನ್ ಮುಲ್ಪ ಇವನ್ ನಮ್ಮ ತಲಪಾಡಿದ್ದು ಇವನ್ ಸಾಧಾರಣ ಕುಂದಾಪುರ ಮುಟ್ಟಲ್ಲ ಮಸ್ತ್ ಕಡೆ ಹೈವೇದ ಸೈಡ್ ಮಸ್ತ್ ಸ್ಕೂಲ್ಸ್ ಇಲ್ಲ ಶಾಲೆ ಉಂಡು ಏತೆ ಆಕ್ಸಿಡೆಂಟು ಎಂಗ್ಲು ಲಾಸ್ಟ್ ಟೈಮ್ RT ಏನಾಗಲ್ಲ ಹೈವೇಡು ಕಂಡಪಟ್ಟ ಆಕ್ಸಿಡೆಂಟ್ ಆದ ದಾದ ಪಂಡ ಈ ನಮ್ಮ ಹೆದ್ದಾರಿ ನಮ್ಮ ನವಯುಗದ ಕೆಲಸ ಸ್ಟಾರ್ಟ್ ಮಂತಿ ಬಕ್ಕ ಅಕ್ಲೆನರ್ದ ಮಿಸ್ಟೇಕ್ ಹಿಡ್ದಾದ್ರೆ ಮಸ್ತ್ ಜೀವ ಪೋತನು ಅಂಚದ ಪನಗ ಈ ಐಕ್ ಕೆಲವು ಜಾಗಡೆ ಕೈ ವಾಕ್ ಮನ್ಪಡು ಪಂಡ ಜನಕ್ಲೆ ನಡ್ದೊಂಬೋಪರೆ ಮಿತ್ತಿಡ್ ನಡ್ದೊಂಬೋಪನ ಅಂಚಿನ ಅದು ನೀವು ಬೀರಿಡು ತೂಯಾರ ಪಂಡ ಖಾಲಿ ಸದಾ ರಡ್ಡು ತಿಂಗೋದಲ್ಲೇ ಕೆಲವು ಜೀವ ಪೋಂಡು ಅಂಚಿನ ಬೇತೆ ಬೇತೆ ಕಡೆ ತೊಂದರೆ ಅವನು ಬಟ್ ಜನಕ್ಕಲು ಅವಿನ ಪಾತ್ರ ಜೆದ ಪಂಡ ಜನಕ್ಕಲು ಮುಲ್ಪದಕ್ಕಲು ಆಗ ಬೈದಿನತ್ತ ನಮಕ್ ಬರ್ಪುಜಿ ಪನ್ಪಿನ ಭಾವನೆ ಇಡದ್ರ ಮುಲ್ಪದಕ್ಕಲು ಒಂಚೂರು ಕೆಲವರು ಪಾತ್ರ ಜರು ಮನಸ್ಸುಂಡು ಆಂಡ ಅಂಚಿನ ಬೇತೆ ಬೇತೆ ಎಂಕುಲು ಬೇಡಿಕೆದ ಎಂಕುಲ ನಿರಂತರವಾದ ಎಂಕುಲಿನ ಕೆಲಸ ಮನ್ಪುವ ಎಂಕುಲು ಸಂದರ್ಭವನ್ನು ಪ್ರತಿ ಸಂದರ್ಭನಗಳ ಎಂಕುಲಿನ ಹೋರಾಟದ ಸಂದರ್ಭ ನಮ್ಮ ಮಾಧ್ಯಮಗಳ ಎಂಗ್ಲು ಮಾಹಿತಿ ಕೊರ್ಪ ನಿಕ್ಲ ಮಾಧ್ಯಮ ದೇಡ್ ದುಂಬುಲ ಎಂಗ್ಲಿಗೆ ಮಸ್ತ್ ಬೆರಿಸಾಯದು ಕೊಡ್ತಾರೆ ನನ್ನೆಲ್ಲ ಬೆರಿಸಾಯದು ಕೊರೋಡು ಹೊಸ ಕುರಲ್ಗೆ ಎಂಗ್ಲು ಎಪ್ಪಲ ಮಸ್ತ್ ಎಂಗ್ಲು ಅಪ್ರಿಷಿಯೇಟ್ ಮನ್ಪ ದಾಪಂಡ ಎಂಗ್ಲಿಗೆ ಇನ್ನೇನು ಎಂಗ್ಲಿನ ಒಂಜಿ ಪುದರ್ದ ಒಂಜಿ ಸಂಸ್ಥೆ ದಾದಪಂಡ ಹೊಸ ಕುರು ದಾಪಂಡ ತುಳುನು ಒಂಜಿ ಒಂಜಿ ಹೊಸ ತುಳುತನೆ ಒಂಜಿ ಚಾನಲ್ ಮನ್ಪುನ ಪಂಡ ಎಲ್ಲೇ ವಿಷಯ ಆಯ್ತು ದಾಪಂಡ ಒಂಜಿ ಸ್ಪರ್ಧೆ ಕೊರ್ಪನ ಅಂಚಿನ ಚಾನಲ್ ಒಂಜಿ ಪ್ರಾರಂಭ ಅಂತಾರೆ ರಂಜದ ವಿದ್ಯಾರ್ಥಿಗೆ ಐತ ವಿದ್ಯಾಧರ್ ಶೆಟ್ಟರ್ ಅರ್ನ ಇಡೀ ಬಳಗ್ಲಾಗಿ ಎಂಕಲ ಏಪಲ ಏನು ಹೃದಯಪೂರ್ವಕ ಅಭಿನಂದನೆ ಕೊರೋದು ದಾಪಂಡ ದೇಡ್ ದುಂಬುಲೆತ್ತ ನನ್ನಲ್ಲೇ ಎಂಕುಲು ಸಾಕಾರ ಮನ್ಪ
ತುಳುನಾಡ ರಕ್ಷಣಾ ವೇದಿಕೆ ವಾರೀತಿ ದುಂಬದ ಯೋಜನೆಯಲ್ಲಿ ಪಾಡೊಂದುಂಡು ಪನ್ಪುನ ವಿಷಯ ತೆರಿಪವನೊಟ್ಟಿಗೆ ದಶಮ ಸಂಭ್ರಮಗೂ ವಿಶೇಷ ತಯಾರಿ ಲಾವೊಂದುಂಡು ಮಾತೆರೆಲ್ಲ ಸೇರಾದು ಈ ದಶಮ ಸಂಭ್ರಮ ಕೇವಲ ತುಳುನಾಡ ರಕ್ಷಣಾ ವೇದಿಕೆದ ದಶಮ ಸಂಭ್ರಮ ಆತು ಅವು ಇಡೀ ತುಳುನಾಡದ ದಶಮ ಸಂಭ್ರಮ ಆಪುಲೆಕ ಒಂಜಿ ಯೋಜನೆಯಲ್ಲಿ ಪಾಡೊಂದುಲ್ಲ ಒಂಜಿ ದಿನದ ನಿರಂತರ ಕಾರ್ಯಕ್ರಮ ಆಯ್ತೊಟ್ಟಿಗೆ ಬೇತೆ ಬೇತೆ ತುಳು ಚಿತ್ರದ ಪರ್ಬೋಲು ಬೇತೆ ಬೇತೆ ಯೋಜನೆಗಳು ಅವಲವಲು ಪ್ರತ್ಯೇಕ ಘಟಕಲೆಡು ಶಾಖೆಲೆಡು ಅವಕಾಶ ಕೊರ್ಪುನಂಚಿನ ಒಂಜಿ ಸ್ಪರ್ಧೆಲದ ಕಾರ್ಯಕ್ರಮ ಇಂಚ ಬೇತೆ ಬೇತೆ ಯೋಜನೆಗಳು ಪೂರ ಯೋಗಿ ಶೆಟ್ರು ಕಾರಣ ಬಳಗೊಡು ಉಂಡು ತುಳುನಾಡ ರಕ್ಷಣಾ ವೇದಿಕೆದ ಈ ಒಂಜಿ ದಶಮ ಸಂಭ್ರಮ ಪೊರ್ಲುಡೆ ಆವಡು ತುಳುನಾಡು ನುಡಿನ ಕಾಪುನಂಚಿನ ರಕ್ಷಣೆ ಮನ್ಪುನಂಚಿನ ಬೇಲೆಯನ್ನು ತುಳುನಾಡ ರಕ್ಷಣಾ ವೇದಿಕೆ ಏಪಲ ಮನ್ಪಡು ಏರೆಗೆ ಭಂಗ ಬೈದಿನ ಏರು ಗಷ್ಟೊಡುಲ್ಲರ ಏರು ದುಕ್ಕೊಡುಲ್ಲರ ಅಕ್ಲೆಗೆ ಸಗಾಯ ಮನ್ಪುನಂಚಿನ ಬೇಲೆಯನ್ನು ತುಳುನಾಡ ರಕ್ಷಣಾ ವೇದಿಕೆ ಏಪಲ ಮನ್ಪಡು ಆ ದೈವ ದೇವೇರನ ತುಳುನಾಡದ ವಾ ಒಂಜಿ ನಮಗೆ ರಕ್ಷಣೆ ಉಂಡ ಐತ ಆಶೀರ್ವಾದ ತುಳುನಾಡ ರಕ್ಷಣಾ ವೇದಿಕೆಗೆ ಏಪಲ ಉಪ್ಪಡು ಪಂಡೊಂದು ಹೊಸಕುಳದ ಈ ವಿಶೇಷ ಪಾತ್ರೆಗೆ ಬತ್ತದು ಈತು ಬರ್ಲು ನಮ್ಮೊಟ್ಟಿಗೆ ಪಾತ್ರೆನಂಚಿನ ಯೋಗೀಶ್ ಕುಮಾರ್ ಶೆಟ್ರಿಗೆ ಅಭಿನಂದನೆ ಸಂದವಂದುಲ್ಲ ಅಭಿನಂದನೆಯನ್ನು ಅಂಚನೆ ಮಾತಾ ವೀಕ್ಷಕ ಬಂಧುಗಳಿಗೆ ಸೊಲ್ಮೆ ಸಂದ ಒಂದು ಈ ಕಾರ್ಯಕ್ರಮ ಇಡೀ ಮುಗಿತಂದುಲ್ಲ ಮಾತ್ರೆಗಳ ನಮಸ್ಕಾರ ಸೊಲ್ಮೇಲು